Yakshathelike. This program is sponsored by Northern Sky, JV Building opposite Government College, Hampankatta, Bangalore. Powered by M. Sanjeev Shetty Silks and Readymades, MG Road, Bangalore. Main Road, Puttur. Co-sponsored by ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ನೇಮಿತ ಮಂಗಳೂರು, ಕೆನರಾ ಲೈಟ್ಸ್ ಗ್ಲೋಬಲ್ ಇಲ್ಯುಮಿನೇಟರ್ಸ್, ಅಗ್ರಿ ಎಂಟರ್ಪ್ರೈಸಸ್ ಎಲೆಕ್ಟ್ರಾನಿಕ್ಸ್ ಅಂಡ್ ಫರ್ನಿಚರ್ಸ್, ಅಂಡ್ ರೋಹನ್ ಕಾರ್ಪೊರೇಷನ್, ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು. ಯಕ್ಷತೆಲಿಕೆ. ಬುದ್ಧಿ ಪ್ರದಾಯಕ ಪುಸ್ತಕಧಾರಿಯೇ ನಿಜವಾಗಿ ಕರುಣಿದು ವರಗಳ ಪ್ರಭುವೇ ಗಜಮುಖ ನಾನೆಲ್ಲ ಪಾದವ ನೆನವೇ ನಿಜವಾಗಿ ಕರುಣಿದು ವರಗಳ ಪ್ರಭುವೇ ಗಜಮುಖ ಶಿವಯ್ಯ ನಮಗೆ ಮುತ್ತಯ್ಯೇ ಕೊಡುವುದು ಬರುವೆನು ಗುರುಡು ಬ್ಯಾರೋ ಗುಲಾಗ ಶಿವಯ್ಯ ನಮಗೆ ಮುತ್ತಯ್ಯೇ ಬರುವೆರೆ ಓರೊಡು ಬ್ಯಾರುಗುಲಾಗ ಕುರಪಟ್ಟು ಬುದ್ಧಿದ ಶಿವಯೇ ಕುರಪಟ್ಟು ಬುದ್ಧಿದ ಶಿವಯೇ ಪಿಟ್ಟಾದ ಮುತ್ತಯ್ಯೇ ಬುದ್ಧಿದ ಮಜೆ ಮೂಲ ಶಿವಯ್ಯ ಮಗೆ ಮುತ್ತಯ್ಯ ಸೇರಿದ ಬರುವೆನು ಮೂರೊಂದು ಪ್ಯಾರೋಗುಲ ನಮ್ಮ ಬಗ್ಗೆ ಜನಕ್ಕಳು ಎಂಚ ಪಾತಿರೋರು ಪಣ ಮುಖ್ಯತ್
ಏರು ಎಂಚಿನ ಬಾತೇರ್ನಲ್ಲ ಅವು ಪಿರಾವ್ರದ್ದು ಬಾತೇರು ನಿಜವಾದಲ್ಲ ಕೆಲವರು ಫನ್ಯರ ಅನ್ಪೇರು ಶಿವಯ್ಯನ ಮಗೆ ಮುತ್ತಯ್ಯೆ ಅಮ್ಮೇ ಮಲ್ಲ ಕುರೆ ನರಮಣಿ ಮಗೆ ಮಲ್ಲ ಫಿಟ್ಟಾಸ್ ಅಂದೆ ಬಾನಾಡು ನಂಗೊಂದು ಸಮಾಧಾನ ಉಂಟು ಪಿಕ್ಕಾಸ್ ಎಂಜಿನಿಯರ್ ಮಕ್ಕಳಿಗೆ ದೂಪ ಯಾರಿಪ್ಯಾರ ಪಿಕ್ಕಾಸ್ ಪಿಕ್ಕಾಸ್ ಎತ್ತುವೆ ಪಿಟ್ಟಾಸ್ ಪಿಕ್ಕಾಸ್ ಎಂಜಿನಿಯರ್ ನರಮದಾನೆ ಮುಕ್ಕಲ್ನ ಇಲ್ಲದ ತೋಟನ ಮುರುಕಾದ ನಮ್ಮ ಬದುಕುನ ಅತ್ತ ಪನ್ಪನೆ ದಾಳ ಬನ್ಪೇರ ಮಾಲ್ತಲ್ಲ ಬನ್ಪೇರು ಹಾಲು ಮಾಲ್ತಲ್ಲ ಬನ್ಪೇರು ಪ್ರಪಂಚೋಡು ನರಮ್ಮನ್ ಏರೇನು ಬಿಡ್ತೇರು ಅರೇನು ನಮ್ಮ ರಾಮಾಯಣ ರಾಮದೇವರೆಗಳ ಅಪವಾದೈತನಿಗೆ ಎರ್ತುಜರ ಕೃಷ್ಣಗಳ ನೆರ್ತೇರಿಗೆ ಎರ್ತುಜರ ಮಗ ನಮ್ಮಂಚಿನ ಒಂಜಿ ಸಾಮಾನ್ಯ ನರಮ್ಮನೆಗ ನೆರ್ಪುಣದಾದುಂಟು ಬೊಕ್ಕ ಅಂಡ ಒಂಜಿ ಸಮಾಧಾನ ಉಂಟು ಪಿರಾವ್ರದ್ದು ಏರೇ ಬನಾಡು ಅಕ್ಲೆಡ್ದು ದುಂಬುಲ್ಲನ ಜನ ಉಲ್ಲ ಏರಾನ್ಲ ನಮ್ಮ ಕಾರೋಯ್ಪು ಇರ್ನಂಡ ನಮ್ಮ ಅಕ್ಲೆಡ್ದು ಮಿತ್ತುಲ್ಲ ಅಂದ ಅರ್ಥಗೆ ನಿಜವಾದ ಬಕ್ಕ ಅಪಪ್ರಚಾರ ಮಲ್ತನಾತ್ ನಂಗೆ ಪ್ರಚಾರ ಹೆಚ್ಚವರ್ ನಿಜವಾದಲ್ಲ ಈ ಕೆಲವರು ಪ್ರಕಾರ ನೋಡ್ದು ಪ್ರಚಾರ ಪಡೆಪುಣೆನ್ನುಂಡು ಎಷ್ಟು ಜನ ಉಳ್ಳಿ ಅತ್ತ ಎಡ್ಡೆ ಮಲ್ತನ 4 ಜನ ಅನ್ಬೇರು ಹಾಲು ಮಲ್ಪಗೆ ಒಂಜಿ ಬೇಲೆ ಹಾಲು ಮಲ್ತನ 40 ಜನ ಅನ್ಪೇರು ಐನು ತುವಂದನೆ ಇಲ್ಲ ಅನ್ಪಿ ಅಂದಿಗೆ ಮಲ್ತೆಗೆ ಅಂಚ ಮಲ್ತೆಗೆ ಈ ಗ್ಯಾಸ್ ಸುದ್ದಿ ಭಯಂಕರ ಮಲ್ಲಾಪುಡಿ ಗ್ಯಾಸ್ ಇಚ್ಚಿನ ಬಾರಿ ಜೋರ್ ಮಲ್ಲಾಪುಡಿ ಗ್ಯಾಸ್ ಸುದ್ದಿ ಬಾರಿ ಮಲ್ಲಾಪುನು ಒಂದು ಅಂಚವನ್ನೇ ಆಡು ಮಲ್ಲೆತ್ತು ಬಿಡು ಅಂಚ ಅಂದ ನರಮನೆ ಲೆಕ್ಕ ಬದುಕೊಡ್ದಂಡ ಸಾದಿ ಏತಲ ಉಂಡು ಕೋಳಿ ಬೇಲೆ ಮಲ್ತದ್ಲ ಬದುಕೋಳಿ ಒರಿಯಾನ ಇಲ್ಲ ಬೇಲೆ ಗುಂತದ್ಲ ಬದುಕೋಳಿ ಒರಿಯನ ಮಂಡೆ ಹಾಕದಿಲ್ಲ ಬದುಕೊಂಜಿ ಸೇಮೇರೆ ಬದುಕೇರೆ ಸಾದಿ ಬದುಕುನ ಸಾದಿ ಇಂದ ರಡ್ಡು ಉಂಡು ಬದುಕೇರೆ ಸಾದಿ ಬಂಡ ಎಂಚಿನ ಲಾಪುಂಡು ನಟ್ಟದ ಲಾಪುಂಡು ಕಂಡದ ಲಾಪುಂಡು ಇರು ಪಣ್ಣಂಚ ಎಂಚ ಬದುಕೇರೆ ಲಾಪುಂಡು ಬದುಕುನ ಸಾದಿ ಉಂಡು ಬದುಕೇರೆ ಸಾದಿ ಬೇತೆ ಬದುಕುನ ಸಾದಿ ಬಂಡ 4 ಜನ ಒಂಜಿ ಮರ್ಯಾದೆ ನರಮನೆ ಲೆಕ್ಕ ಬದುಕುನ ಬೊಕ ಈ ಪ್ರಪಂಚಡು ನರಮ್ಮನೆಗ್ ಮರ್ಯಾದೆ ತಿಕ್ಕೋಡ ಕಾಸು ಪೊಡಪ್ಪ ಬೊಕ ಮರ್ಯಾದೆ ಕಾಸು ಇತ್ತನ ಮಾತ್ರ ಇಜ್ಜಿನ ಏತ ನಿಷ್ಠೆ ಇಡಿತ್ತಲ್ಲ ನಿಕ ಮರ್ಯಾದಿಂದ ಕಾಸು ಇಜ್ಜಿನ ಇಜ್ಜಿ ಅಂಚ ಕಾಸು ಮಲ್ಪೆರಗಲ್ ಕಾಸು ಎಂಚಿನ ಬೊಡ್ಚಂದ ನಾಲ್ತಲ್ಲ ಅವು ಪ್ರಕರಣ ಮಲ್ಲಾಪುಂಡ ಆಟೆಗೆ ಮುಚ್ಚುಂಡು 4 ದಿನ 4 ಜನ ಬಾಯಿಡ್ ಬಂದ್ಪೇರ ಅವು ಒಂಜಿ ಕಾಸದ್ಯಂದ ಒಂಜಿ ಬೊಡ್ಚಂದ ಮಲ್ಪಡಿಗೆ ಎತ್ತು ಜನ ಅಯ್ಯೋ ದೇವರೇ ಮೂಜಿ ಜನ ಲೆತ್ತದು ಕುಲ್ಲಾದು ಬೊಲ್ಪುರ್ದು ಬಯ್ಯ ಮುಟ್ಟ ಐನೇ ಚೋರೆ ಮಲ್ಪುನು ಅಂಚ ಇಂಚ ಆಯ ಅಂಚ ಮಲ್ತನ ತಪ್ಪು ಇಂಬಿ ಎಂಚ ಮಲ್ತನ ತಪ್ಪು ಆಯ ಅಂಚ ಮಲ್ತೆ ಇಂಬಿ ಎಂಚ ಮಲ್ತೆ ಇದು ಸರಿಯಾ ತಪ್ಪ ಅಂದ್ ಅವೇ ಕಾಸಿತ್ತಲೆ ಅವು ಏರ್ಲಿಗೆ ಅವ ನಮ್ಮ ಕಾಸು ಮಲ್ಪೋಡು ಎಂಚ ಕಾಸು ಮಲ್ಪೋಡು ಏನಂటే ಕೆಲವು ಉಪಾಯ ಉಂಟು ಮಗ ಎಂಚಿನ ಕಾಸು ಮಲ್ಪೇರು ಎಡ್ಡೆ ಉಪಾಯ ಬೇರೆ ಓವು ಬೇರಲ್ಲ ಅವು ಇತ ಬೇರೆ ಮಲ್ತನ ಕಾಸು ಬೇಗ ಇತ ನಿನ್ನ ಮಂಡೆ ಗಡ್ಚಿಟ್ಟು ಎಂಚಿನ ಮಲ್ತನ ಅಮ್ಮೆರೆ ನೀರು ನನಲ ದುಂಬುದ ಕಾಲೋಡಿ 80 ಡೇ ಉಳ್ಳಾರಿ ನನಲ ದುಂಬು ವೈದ್ಯರು ಬೊಕ್ಕ ಬೇರೆ ಮಲ್ತದ ಎಂಜಿನಿ ಕಾಸು ಮಲ್ಪೋಡು ಹೊಸ ಸಾದಿ ನಾಡು ನಮ್ಮ ಬೊಕ್ಕ ಇತ್ತದಂದೆ ದಿನ ಪೋಯ್ಲಕ್ಕ ದಿನಕ್ಕೊಂಜಿ ತಿಂಡಿ ಗೊತ್ತುಂಡೆ ಕಾಸು ಅಪ್ಪುಂಡು ಐನದ್ ಮಲ್ತೊಂಬೋಪುಂಡು ಬೊಕ್ಕ ದುಂಬ ಮತ ಎಂಚಿನತ್ತನೆ ದುಂಬ ಒಂಜಿ ಪರ್ಂದನು ಬುಂಟುದು ಓಲಾಂಡ ರಸ ಕೊರೊಂದಿತ್ತೇರು ತೂತಾರ ಇದು ಕುಕ್ಕೊನು ಬುಂಟುದು ರಸ ಕೊರೊಂದಿತ್ತೇರು ಪರೊಂದಿತ್ತೇರು ದುಂಬುದ ಜನ ಇತ್ತ ಅಂಚಿನಲ್ಪ ಪರ್ಂದನು ಗುದ್ದುದು ಐಕು ಬಜಿಲು ಪಾಡ್ದು ಐನು ನಾಯಿಕ ಅಕ್ಕಲೆಕ್ಕ ಮಲ್ತದ ಐನು ಬರ್ಪುಜೇರ ಐಕ ಕಾಸು ಅಂಚ ನರಮ್ಮನಿ ಓವು ಬೊಡ್ಚಿನ ಮಂಡದು ಬುಡ್ತೇರು ದುಂಬು ಐನು ಇತ್ತ ನಮ ಕೊರೋಡು ದುಂಬು ತಣ್ಣನೆಗು ಬಲ್ಲಿ ಬಾರ್ದು ಬೆನ್ನೆನ ಬಾರ್ದು ಉಂಡ ಬಾರಿ ಎಡ್ಡೆ ಅಂದು ಇತ್ತ ಕೋರಿದ ಮಾಸ ಉಂಟ ಜತ್ತದ ಐಕ್ ಕೊಜಪ್ಪು ಬಾಡ್ದು ಐನು ದೋಸೆ ಮುರುಕು ಅದು ಕಟ್ಟದು ಸೋರ್ಮಾಗೆ ಕರ್ಮಗೆ ಮುಖ ದುಮ್ಮನ ಅಂದ ನುಪ್ಪುನ ಮನ ದಂಡ ಒಗ್ಗರಣೆ ಬಾರ್ದು ಚಿತ್ರಾನ್ನ ಈ ಚಿತ್ರಾನ್ನ ನಮ್ಮ ಮನ ದಂಡ ದುಮ್ಮು ಬೆತ್ತವರು ಅಂದು ಇತ್ತ ನರಮನೆ ತಿನ್ಪುನು ಐಕ್ ಇತ್ತೆ ಓವು ಪೋಪುಂಡು ಅವು ಮಲ್ಪೋಡು ನಮ್ಮ ಎಡ್ಡೆ ಬೇರೆ ಒಂಜಿ ಮಲ್ಪುಗ ಬೊಕ ಅಂಚಿನ ಮತ ಮಂಡೆ ಒಪ್ಪುನ ಇತ್ತೆದ ಜವನಿರೆ ಮಾತ್ರ ಎಂಕ್ಲೆಗ ಅವು ಮತ ಗೊತ್ತಾಪುನ ನರಮನಿ ಸುಲಾಬೋಡು ಮಂಗೆ ಆಪುನ ಎಂಚಿನ ಗೊತ್ತು ನಮ್ಮ ಒಂಜಿ ವಿಶೇಷವಾದ ಒಂಜಿ ದಾಯ್ತಾನ ಬೇರೆ ಬಂಡ ಬೇರೆ ಅತ್ತೆ ನಮ್ಮ ಬೇತಿನ ಬುದ್ಧಿ ಅಂತಿಗಡೆದಲ್ಲ ಸುಲ್ ಮಲ್ಪುಗ ಒಂಜಿ ನರಮ್ಮನಿ ಜನ ಎಚ್ಚತ್ತು ನಕ್ಲೆ ಒಂಜಿ ಚೂರು ಚಿಲ್ಲರಿ ಕಾಸತ್ತು ನಕ್ಲೆ ನಾಡೋಡು ಒಂದ್ಸಾರ್ತ 200 ಕೊರಡಾಯ ನಂಗೆ ಸುರುಟು ಸುರು ಕೋರಿ ನಂಗೆ ಒಂದ್ಸಾರ್ತ 200 ಕೊರಡು ಒಂದ್ಸಾರ್ತ 200 ಕೊರಡು ಒಂದ್ಸಾರ್ತ 200 ಕೊರಿಯಂಡ ಕೊರ್ದು 2 ಜನ ಅಲ್ಪೋಡು ನಮ್ಮ ಎರಡು ವಾರೋಗ 200 ಕೊರ್ಪಾಯಾಗ ಒಂದು 2 ಜನ ಮಲ್ತಿ ಉಡ್ಲೆ 200 ಸುರುಕಾಯ ನಾಯಿ ಒಂದ್ಸಾರ್ತ 200 ಕೊರ್ತು ಜನ ಅವಾಗ ಆಯ್ 2 ಜನ ಮಲ್ತನ 2 ಸಾರ್ತ 400 ಆಯ್ತು 2 ಸಾರ್ತ 400 ಮೇನ ಒಂದ್ಸಾರ್ತ 200 ಏತಾಂಡೆ 3 ಸಾರ್ತ ಆಜಿನ 3 ಸಾರ್ತ ಆಜಿನ ನಮ್ಮ ಒರಿಯಾಗ 200 ಕೊರ್ರೆಪ್ಪನೆ ನಂಗೆ ತುಲೈ ಬುರ್ಂಡೆ 3 ಸಾರ್ತ 4 ಅಂಚಾನೆ ಅಕ್ಕಲು 2 ಜನ ಮಲ್ಪೇರಿ ಆತ ಬರ್ತುಗೆ ಏತಾಂಡೆ ಐಟ್ ಅಕ್ಕಲಿಗೆ 200 ಕೊರಂಡು
ಬೋಡೈನಾತ್ ಕಾಸಾಪುಂಡು ಆಂಡಲ ಒಂಜಿ ಸಾರ್ತಿ ಇರ್ನುದು ಕೊರ್ಪುನ ಎಂಕ ದಾದೊಂಡು ಗೆಂಡೆಡ ದಾದೊಂಡದ ಗಂಡ ರಡ್ಡು ಕೂಲ್ ದೆಕ್ಕುನಲ ಒಂಜಿ ಮೀಪುನಲ ಮರ್ದು ಹುಡುಕ ಆಂಡ ನೂರೆಕಾಯಿಲ ಬೊಕ್ಕ ಇತ ಅಂಚನೆ ಕೊರೊಂದು ಪೋಯ ಅವನಕ ಮಸ್ತ್ ಜನ ಆನಗ ದಿಂಜ ಕೊರೊಚ್ಚನ ದಿಂಜ ಕಾಸಾಪು ಕೊರ್ಕ ನಂಕ ಈ ಮೂಲು ಈತು ಸೇರ್ನಾಗ ಅಲ್ಪ ಚಿಲ್ಲರಿ ಕೊರಂಡ ಇಂಚಾಪುಂಡು ಬೊಕ್ಕ ಆಂಡ ಬೊಕ್ಕೊಂಜಿ ರಡ್ ಸರ್ತಿ ಕೊರ್ಕ ಇರ್ನುದು ಐದು ಬುಕ್ಕ ಪನ್ಕ ಈ ನನ್ನ ಜನ ಮಲ್ತನ ಮಾತ್ರ ನಿಕ್ ಇಜ್ಜಿ ನನ್ನ ನಿನ್ನ ಒಂಜಿ ಕಾರ್ಗ ಸಾಪುರ ಮಂಡ ನಮ್ಮ ಸರಪೊಲಿ ಇದು ಸುರುಗೆ ಏರು ಸೇರುವೇನ ಒರಿನಾಕ್ಲೇನು ಪೂರ ಆಯ್ನ ತಿರ್ತುವಾಡ್ನ ಅಪಗಾಯ ಮಿತ್ತು ಬೈಲೆ ಕೊಂಡು ರಡ್ಡು ಬುಡೆಟ್ಟೆಲ್ಲ ಜನ ಒಂದು ಬರ್ಪುಂಡು ಒಂಜಿ ಕಾರ್ ಹಂಚಿ ಕಾಸಾಯಿ ಬೆಟ್ಟಿಗೆ ಬಾಕಿಲ್ ಬಾರ್ದು ಏರೆಗ್ಲ ಪಣ್ಣಂತೆ ಪಿದ ಇರುಡ್ಬೋದು ಕುಳ್ಳು ಗಾಯ್ಜ ಎಡ್ಡೆ ವಿಷಯ ಅಂದ್ರೆ ಪಿರ ಊರಿಗೆ ಬರ್ಪಣ ಅಲ್ಪ ಬಂಗ ಪಿರ ಊರುಗುದಾಯ ಪಿದ ಇರುಡ್ಬೋದು ಕುಳ್ಳು ಊರುಗುದಾಯ ಬರ್ಪುನಿ ಈರವ್ರ ಮಣಿಪಂದಲ್ಲಿ ಕಾಸುತ್ತನ ತಾನೆ ಹೊರ ಬತ್ತದ ಬೋಣ ಮಧ್ಯರಾತ್ರಿ ಡೇರೆಗ್ಲ ಗೊತ್ತಾಗ್ಲೆಕ್ಕ ಖಾಲಿ ಮಾಂಡು ಹೊರ ಬರ್ಪುಣ ಹೊರ ಬೋಪುಣ ಆಯ್ಜ ಖಾಲಿ ಮಾಂಡು ಜನ ಇತ್ತನೇ ಮಾಂಡು ಬತ್ತಲ್ಲ ಗುರ್ತಾಯ್ಕು ನಾ ಬೈದೇನು ಅವು ಈ ಸರಪೊಳಿದಂದು ಬೇರ ಐಟು ನಮ್ಮ ಪಕ್ಕಡೆ ಉತ್ತೆ ಜನಕ್ಕಳು ಸೇರು ಜೀರು ಸುಮಾರು ಜನ ಅಂಚ ಮುರುಕು ಈ ಹೆಚ್ಚಿನ ಯಾನೆ ಹಂಚಿನ ಸುಮಾರು ಮುರುಕುದೆ ಯಾನ ಇಕ್ಕೆ ಈರ್ದಾನೆ ಬಂಡನೆ ಅಂಟೆ ಸಾಮಾನ್ಯ ಆಮೇಲೆ ಇಂದು ಅತು ಇರ್ಲ ಸುಮಾರು ಸೇರ್ದಾರೆ ಗೆತ್ತಾಚೆ ತೋಟ ಉಡುಪುನ ಮರದಿಗೆ ಕೂಡ ಅರಿಗೆ ಪುಲಿ ಮುಂಚಿಗೆ ಹಿರೇ ಮತ್ತ ಬೋಡ ನಾನೈತೆ ಯಾನು ಸಯ್ಯರ ಮರ್ದೂಲ ಬತ್ತನ ಒಂಜಿ ಸುರುಕುದೆ ತೊಗೊಂಡು ಅಂದ್ ಮುರಾಣಿ ಆ ಬೋಲ್ತದ ಬೊಲ್ಪುದ ಬಗ್ಗೆ ಎಂಜಿನ ನೆತ್ತನಿಗೆ ಇರ್ನ ಅಂದ ಅವು ಜನ ಅಲ್ಪರೆ ಅವರೋನಿ ಕಟ್ಟ್ಯಾರ ದಾದ ಗೊತ್ತುಂಡಿ ಇತ್ತೆ ನಮ್ಮ ಇಂಚ ಮಲ್ಪುಗ ಕೊಡೆ ಉಂಟತೆ ಮಲ್ಲ ರಡ್ಡು ಉಂಟು ಕೊಡೆ ನಮ್ಮ ಟಾಣಿ ಬಚ್ಚಿರದ ಅಂಗಡಿ ದೇವ್ರನ್ನ ಈರೊಂಜಿ ಮಲ್ಲ ಕೊಡೆ ಬತ್ತೊಂದು ಮಾರ್ಗದಲ್ಲಿ ಕುಳ್ಳುಲಿ ಒಂಜಿ ಮಗ್ಗಿ ಪುಸ್ತಕ ಬತ್ತೊಂದು ಬಲಿಮೆ ಅನ್ಪೆ ಮಗ್ಗಿ ಉತ್ಸವ ನಂಬುಜೇರು ಅಕಲು ನಮ್ಮ ದೈವ ದೇವರ ಚಿತ್ರ ಮಾತಾಗೇನು ದೈವ ದೇವರನ ಚಿತ್ರ ಬಡ್ದು ಒಂಜಿ ಕೈತ ಚಿತ್ರತನ ತಲೆ ಕಾಕ ಚಿತ್ರ ಕೊಣತದ್ದು ಇದು ಕುಳ್ಳು ನಾನು ನಮ್ಮ ಕೈತ ಚಿತ್ರದ ಕೈತ ಚಿತ್ರ ಹೋಲ್ತಿ ಕುಣಿತ ನಾಡ್ಲೆ ತಿಕ್ಕುತ್ತೆ ಆಂಡೆ ಇದು ಕುಳ್ಳುದು ಅಚ್ಚ ತೂದು ಕೈ ತುದು ಬಲಿಮೆ ನಿಕ್ ಬಲಿಮೆ ಅನ್ಪೆ ನಿನ್ನ ಕೈ ಅಂದಕ್ಕೇನು ರೀತ ಕೈತ ಚಿತ್ರ ನಿಗಾಂಟ ಅಂದ್ ನಿಗಾಂಟದ ಮಂಡಾಂಡೆ ಐನು ಬರೆಲ್ಲುಂಟತ ಐನ ನಿಗಾಂಟ ಅಂಡೆ ಆಮೇಲೆ ಇಂಚ ಕೈನು ತೋಜಾದು ಬತ್ತ ನಾಡು ಸುರು ಇರ್ಪನೋಡು ನಿನ್ನ ಬಂಜಿಡ್ ಕ್ಲೈಮ್ಯಾಕ್ಸ್ ಉಂಡು ಒಂದು ಬಂಜಿಡ್ ಕ್ಲೈಮ್ಯಾಕ್ಸ್ ಉಂಡು ಅವು ಇಂಚಿನ ಪಾಡು ಇರತ್ತೆ ಕೈಮಾಸ್ ಉಂಡು ಉಂಡು ಮಂಡ ಕೈವಿಸ ಉಂಡು ಮಂಡ ಆಯ್ತಾನೆ ಅಲ್ಪ ಕೆನ್ನಿ ಆಯ್ಕೆ ಕಕ್ಕೋಡು ಬನ್ನಿ ಯಾನಲ್ಪ ಬರಿಟ್ಟು ಕುಡೊಂಜಿ ಕೊಡೆ ಇಜ್ಜಿ ಯಾನಲ್ಪ ಬರಿಟ್ಟು ಒಂಜಿ ಕೊಡೆದಿದ್ದು ಕುಳ್ಳೆ ಕೇರಳದಲ್ಲಿ ಅಲ್ಪ ಪೂತು ಕಕ್ಕಲವಣ್ಣ ಈರ ಐನುದ್ದೆ ತೊಳ್ಳೆ ಐನುದ್ದೆ ಅಂದೆ ತೊಳ್ಳೆ ಬತ್ತಿ ಕುಳ್ಳಿಟ್ಟಿಗೆ ಇಂಜಿ ಪುಳಿತಾಡರ್ ಬಂತ ಕಕ್ಕ ಮೂಜಿ ಕಾಸ್ತಾಯ ಕಕ್ಕ ನೆನಪ ಕಾಕಾಬೆ ಅಂಚ ಕಕ್ಕುಜೇರು ಅವದಾನೆಲ್ಲ ಅಕ್ಲ ಬಂಪೇರು ಇತ್ತೆ ನಾವು ಯಾನ್ ಫಂಡ ಅನ್ಕ ಅವು ಎಂಚಿನಟ್ಟು ಬೂಡ್ತಾನೆ ಅವು ಎಂಚ ಬೂಡ್ದಿನಿ ಕೇನ್ವೇರ ಬೊಕಾಯಿನ ಕಕ್ಕಾವಡನೆ ದಾನೆ ಅವಡು ಅಪ್ಪ ಈಗ ಮರ್ದು ಹೊರೋಡು ಅನ್ಪೆ ಈ ಫುಲ್ತಾಡೋರ್ನ ಮರ್ದು ಹೊರ್ಜೇರ್ದ ಎಂದಿಗೆ ಅವು ಬುಡ್ಚ ಅಪ್ಪ ನಮ್ಮ ಇಂಚ ಬೇತೆ ಎಣ್ಣೆ ಮಾರ್ಗಣ ಎಣ್ಣೆ ಮಾರ್ಗ ತರೆ ಗುತ್ತುನೇಕು ಕೂಲಿ ಉಡೆಪ್ಪುನೇಕು ಕೆಬಿ ಸೆಡಿಪ್ಪುನೇಕು ಬೆರಿ ಗುತ್ತುನೇಕು ಮಾರ್ಲಿ ಅವು ಅಲ್ಲಿಗೆ ದೆಟ್ಟು ಗಾಡಿ ಉಂಟು ಅಲ್ಪ ಏತು ಜನ ಮಾರದಿ ಇಂಚ ಪೂಜಿತ್ ನೋಡಿ ಇದು ಹೀಗೆ ಇರ್ತದೆ ಇದಕ್ಕೆ ನೀವು ನುಂಗಿದ್ರೆ ಕಫ ನೀರಾಗುತ್ತೆ ನಮ್ಮಪ್ಪ ಬೇತೆ ಅಲ್ಪುಗ ಬೇತೆ ಉಂಟೆಂಡೊಂಜಿ ನಮ್ಮ ಬೊಲ್ದುಗು ಜನ ಕಪ್ಪು ಅಲ್ಪುನೆ ಎಣ್ಣೆ ಮರ್ದು ಬೊಲ್ದುಗು ಜನ ಕಪ್ಪು ಅಲ್ಪುನೆ ಅವು ಇತ್ತೆ ಬತ್ತದ ನಾವು ಎಂಚಿನವು ಒಂಜಿ ಬೊಲ್ದುಗು ಜಲ್ತನ ಇನ್ನು ಕಪ್ಪು ಮಲ್ತದ ಇನ್ನು ಅವು ಪೋನಾಗ ಒಟ್ಟು ಗುತ್ತನ ನಾಲ್ಲ ಬೊಲ್ದ ಒಂದು ನಮ್ಮ ಅಂಚಿನತ್ತು ನಮ್ಮ ಕೊರನ ಹೊರ ಮಲ್ತನ ಬೊಲ್ದುಗು ಜಲ್ನ ಕಪ್ಪು ಮಲ್ತನ ಬುಕ್ಕ ಜನ್ಮ ಕಾಲೋಡ ಬೊಲ್ದ ಇರದ್ದಿ ಎಂಚಿನ ಮಾಡ್ದವು ಈ ಮಲ್ಲ ಗಾಡಿಲು ಜನ ಈ ಕಲ್ಲು ಗೊಣಪುನ ಮತ ಪರಾ ಗಾಡಿಲು ಬೆಂದಿರ್ದಲ್ಪ ಪುಗೆ ಬೊಯ್ಲಕ ಪುಗೆ ಪೋಪುನ ಗಾಡಿ ಆಯ್ತಾ ಪುಗೆ ಪೋಪುನಿಕ್ಕೆ ಉದ್ದದ ಪೊಡಿ ಎಪ್ಪುನ ಚೌಂಟು ವರ್ಪುಜ ಉದ್ದ ಕಡೆತ ಪೊಡಿ ಇಂಚತ್ತನ ಐಟಿ ಕೆರೆ ಪೋಡು ಉಳಾ ಹಿಡಿದುಂಟ ಕಪ್ಪುನು ಕರಿನಿ ಕೆಲ್ತು ತಾರೆ ಎಣ್ಣೆ ಕಳಪೋಡು ಐತ ಎಣ್ಣೆ ಬೇತು ಈ ಎಣ್ಣೆ ಬೇತು ಎಡ್ಡೆ ಪಾಕ ಪೂಜ ಐನು ಬೊಲ್ದು ಕುಜಲ್ ಗುರ್ದೋಡು ಬುಕ್ಕ ಚಿಮಿಂದೆಣ್ಣೆ ಪಾಡ್ನ ದೆಕ್ಕನ ಮಾತ್ರ ಪೋಪು ನಿತ್ತಿನ ಪೋಪು ನಿತ್ಯತ್ತ ಎಂಚಲ್ಲ ಮೀಪನೆ ಚಿಮಿಂದೆಣ್ಣೆ ಮಾಡ್ಜೆತ್ತ ಇತ್ತ ಇನ್ನೊಂಜಿ ನಮ್ಮದು ಆಪುನೆ ಜಂತು వచ్చ ಅಂದಿ ಅಂಜಿ ಪರೀಕ್ಷಾಲ್ ಪೊಡ್ಚ ಅಂದಿ ಏರಿತೆ ನಮ್ಮ ನಿನ್ನಲ ಕಪ್ಪು ಎನ್ನಲ ಕಪ್ಪು ಅತ ಒಂಜೊಂಜಿ ಬೊಲ್ದು ಜಲತನಕ್ಲೆಗೆ ಊರ್ದುಂದಾಂಡ ಅಂದಾಜ ಮಂಡೆ ಉರ್ದುಗ ಮುಲ್ಪಡ್ದೆ ಪ್ರಯೋಗ ಸುರು ಆರ್ದ ಅಡಿಯಿಂದ ಮುಡಿಯವರೆಗೆ ಬೊಲ್ದೆ ಅತ್ತ ಮಾತ ಕುಜಲ್ಲ ಉರ್ದುದ್ ಮುಡ್ಕ ಅವಂದ ಬಡ್ರೆ ಈ ಸರ್ತಿ ಈರ್ನ ಕುಜಾಲ ಕಪ್ ಮಲ್ಪುಗ ಅವೇ ಒಟ್ಟು ಒಂಜಿ ಮೂಂಕುಲ್ನ ರಡ್ಡು ಕೆಬಿಲ್ನ ಕಪ್ ಮಲ್ಪುಗ ಪೊರ್ಲು ತೋಜನು ಬಾಲಮಂಗಲದ ಡಿಂಗ ಲೆಕ್ಕ ಏನನ್ ಪೆಟ್ಟಿನ ಪಾವ ಅಂದು ಅವಂದ ಅಂಚ ಬಂಜಿಗೆ ಅಂಗಿ ಹೊಡ್ಜೇರಿ
ಬಂಜಿಗೆ ಯಾರ್ಲ ಬಂಜಿಗೆ ಹಾಕ್ಬಿಟ್ಟು ಇಲ್ಲಿ ಅಂದು ಬರ್ಚಿ ನಮ್ಮಂದು ಮಾತ ಬರ್ಚಿ ಇತ್ತೆ ಯಾನ್ ನಿಂತ ಈತ್ ಏನೋ ನಿಂತ ಕುರ್ರೆಂದವನಡು ಅತನ ಎಂಚಿನವನಡು ಯಾನಂತೆ ಕಾಸು ಮಲ್ತಾನೆ ಎಂಚ ಕುಂಟುದ ಬೇರೋಟು ಅವು ಅಂಗಡಿ ದತ್ತು ಪುಂಟುದು ಬೇರೋಡು ಪುಂಟುದು ಬೇರತ್ಯ ಕುಂಟುದ ಜೌಳಿದ ಜೌಳಿದ ಯಾನ್ ದಾದಾಲ್ಪುನಿ ಈ ಜೌಳಿನಿ ಇಲ್ಲಿ ಕೊಣಪುನಿ ಅಂದು ಕೊಣದು ಕಂತಿಡು ಕೊರ್ಪುನಿ ಕಂತಿಡು ಕೊರ್ನಾಗ ದಾನೆ ಪುತ್ರ ನಮ್ಮ ಪಣ್ಣಗನೆ ಒಂತೆ ಹೆಚ್ಚವನ್ ಪಿನಿ ಇತ್ತೆ 750 ಒಂಜಾರ ಸಾರ ಅನ್ಪಿನಿ ಅವ ಸುರುಕು ಅರ್ಧ ಕೊರಡು ಅನ್ಪಿನಿ ಅವ 750 ಸುರು ಕೊರ್ಪೇರ ಐದು ಬುಕ್ಕ ಒಂಜಿ ಮೂಜಿ ತಿಂಗಳು ಕಟ್ಬೇರಿ ಅಥವಾ ನಮ್ಮ ಮಸಾಲ ಬತ್ತಂಡ ಒಂಜೆಲ್ಲ ಒಂಜಿ ರಡ್ಡು ಕಂತು ಕಟ್ಟ್ಯಾರ ಆಯ್ಜಿನಂಕ ಆಂಡ್ ಮಲ್ಲೆಜ್ಜಿ ನಾನರ ಕೊರ್ಲಿ ನೀರು ದೆತ್ತುಳ್ಳಿ ನನ್ನರ ಕೊರ್ಲಿ ನಮ್ಮ ಪಂಡ ನಮ್ಮ ಪಿದಾಯ್ತು ಬಣ್ಣಕ ಪೊಂಜೋ ಬಣ್ಪುಂಟು ಓಡು ಈ ಪೆದೆಲ್ಲದ ಪೊಂಜೋ ಉಲ್ಲೆತ್ತು ಆ ಪೆದೆಲ್ಲದ ಪೊಂಜೋ ಓಡು ಅನ್ಪುಣೆ ಅಕ್ಕೆ ನಮ್ಮ ಕಂತದಾರಿ ಏತೆಡ್ಡೆ ನರಮಾನಿ ರಡ್ಡು ವಾರ ಕೊರ್ಜಿಲ್ಲ ಮನಿ ಪೂಜೆ ಮೇರೆ ಸುರೂಟೆ ಕರ್ಲಿಡ್ ದಿಂಚು ಹೋಯ್ತು ದೇರ್ ನಕ್ಲೆ ಗೊತ್ತುಂಡ ಅವು ಬೇರೊಬ್ಬೆ ಅಂಚ ಈ ಮತ್ತೆ ಎಡ್ಡೆ ಕುಂಟು ಓಲ್ ಪಡ್ದು ಕಣಪನೆ ಕುಂಟುಡು ರಡ್ಡು ನಮ್ನದ ಕುಂಟು ಬೋಡ್ ನಮಟ ಎಡ್ಡೆ ಬೊಲ್ದು ಕುಂಟು ಬೊಲ್ದು ಕುಂಟು ಬೋಡಿ ಕುಂಟು ಮಾತ ಬಣ್ಣದಲ್ಲ ಬೋಡು ಐಟು ಒಂಜಿ ಎಡ್ಡೆ ಅಂದ್ರೆ ಅಂದುಂಟು ಒಂಜಿ ಪ್ರಥಮ ದರ್ಜೆ ಬೊಕೊಂಜಿ ದ್ವಿತೀಯ ದರ್ಜೆ ಎಡ್ಡೆ ಅಂದ್ರೆ ಬೊಕೊಂಜಿ ಕಮ್ಮಿ ಗುಣಮಟ್ಟದ ಈ ಕಮ್ಮಿ ಗುಣಮಟ್ಟದ ಎಂಚ ಮಂಚನ ಈ ತಯಾರಾಪಣ ಉಂಟದ ಕುಂಟು ತಯಾರಾಪಣ ಅಲ್ಪ ಅಲ್ಲಿ ವರ್ಷಗೊರ ಸೇಮ್ದು ಮಾತ ಬಾಕಿ ಸೇವೆದಾನಿ ವರಿ ನಾವು ಸೇವೆದಾನಿ ಬರ ವರ್ಷಗೊರ ಕರ್ಕೊಡ್ದು ಬರ್ಬೇಕು ಅಕ್ಲು ಮಾತೆಲ್ಲ ಕೊರ್ಪೇರ ಕೊರ್ದು ಒರಿ ಉಂಡತ್ತ ಒರಿನು ಏರೆಗ್ಲ ಬುಡ್ಚವಳು ಐನು ಕಮ್ಮಿ ಕೊರ್ಪೇರು ನೂಲು ಪೋಯಿ ನಾವು ಗುಬ್ಬಿ ಪೋಯಿ ನಾವು ಪೂ ಪರಿ ನಾವು ಬಣ್ಣ ಪೋಯಿ ನಾವು ಐಕ್ ಮತ್ತ ನಮ್ಮ ಕೊಳತ್ತ ಇನ್ನೊಂತೆ ಮತ್ತ ಸಮ ಮಲ್ಪುಣು ನಮ್ಮಂತೆನಂತ ವೇಲಂಡು ಚೂರು ಸರಿ ಮಲ್ಪುಣು ಐನು ಒಂದನೇ ದರ್ಜೆತೆಗೆ ಮಾರು ಅವ ಸುರುಕುದಾನೆ ಅಲ್ಪಡು ಜನಕ್ಕಳಿಗೆ ತೋಜನ್ನಾಗ ಎಡ್ಡೆ ನಿಂತೋಜ ಬುಕ್ಕಲ ಒರಿ ನೆನ್ಕೊಳೋದು ಐತಾರದಾನೆ ಪುರ ಬಾವಣದ ಅಲ್ಪ ಮಾರ್ಗ ಅಂಕದಾನೆ ಅಲ್ಪ ಪುನೆಲ್ಲ ಗುಬ್ಬಿ ಬೋಯ್ನಲ್ಲ ಕಿಸೆ ಬೋಯ್ನಲ್ಲ ಇತ ನಮ್ಮ ಕುಂಟೂರ ತಯಾರಾಪನೆ ಕಟ್ಟಾಡತ್ತ ಕಟ್ಟಾಡ್ದು ಆ ಬುಡ್ಚಂದಿನ ಪುರ ಬತಾರ್ಕ ಎಡ್ಡೆಂದ್ರ ಬುಡ್ಚ ಸಂಜೆ ಸೆಟ್ರು ನಾಲ್ಕು ಎಡ್ಡೆಂದ್ರ ಉಂಟು ಒಂದು ಅರ್ಧ ಮುಂಡು ಮಾತ್ರ ಪುನತ ಓ ಆ ತುತ್ತುನ ಅತ್ತ ಮಾರೆ ಅಂಗಡಿ ನಮ್ಮ ಸಂಜೆ ಸೆಟ್ನ ಅಂಗಡಿ ನಾವು ಎಂಚು ನಾವು ವಾವ ನಮ್ನದ ಬೋಡು ನಿಕ್ ಆಂಜನಕ್ಲೆ ಬೋಡ ಪೊಂಜನಕ್ಲೆ ಬೋಡ ಜೋಕ್ಲೆಗೆ ಬೋಡ ಬಾಲೆಲೆ ಬೋಡ ಪೂರ ಎಡ್ಡೆಂದುಂಟು ಐಟ್ ಮಾತ ಒಂಜೊಂಜನ ದೆತೊಂದು ಐನಿಂಚೊಂದು ಅಟ್ಟಿದಿ ಈ ಕಮ್ಮಿದ ಗಟ್ಟಾರ್ದು ಮಣಪ ಜನ ಐನೊಂದು ಅಟ್ಟಿದಿ ಅಂದೆತ್ತ ಚಿತ್ರ ಪಾಡ್ನು ಆ ಕಮ್ಮಿದೇನು ಕೊರ್ಪು ತೋ ಜನಗ ದೆನ್ನು ತೋಜ ಅವನು ತುಲೆ ಬಾರಿ ಗುಸ್ಸಿ ಅವನು ಅವಳ ಕಂತಿಟ್ಟು ಕೊರ್ಪುಣತ್ತ ಅವಳ ಸುರು ಅರ್ಧ ಕೊರ್ನಾಡತ್ತ ನಮ್ಮ ಕ್ರಯದೆತ್ತಾನೆ ವಾಡ್ನಿ ತೋಜ ಇನ್ನಿದ್ದೇವೆ ದೆನ್ನು ಕೊರ್ಪುಣು ಅಡೆ ಕಾಸಾಬ್ ಜಬೆ ಆನ್ಲೈನ್ ಜನದಿಕ ನಮ್ಮ ಬೊಕ್ಕ ಜನ ಒಂಜಿ ಆನ್ಲೈನ್ ಒಂಜಿ ಆನ್ಲೈನ್ ಜನದಿಕ ನಮ್ಮ ಒಟ್ಟು ಬೇತೆ ಬೇತೆ ಫಾರ ಆನ್ಲೈನ್ ಅವಿಡ್ಡೆ ಅವಾರೆಡ್ಡೆ ಇಲ್ಲಿ ತಿಕ್ಕುಡ ಅವಲೆ ಮಾತಕೊನದು ಏನಾದ್ರು ಜಾಟಿ ಮೇಲೆ ಮಲ್ಪೋಣ ಅಂತ ಅಂಚ ಬುಕ್ಕ ತಾತ ಗೊತ್ತಾ ನಮ್ಮ ಇಲ್ಲಡೆ ಎತ್ತವನ್ನಾಗ ಬುಕ್ಕ ನಮ್ಮ ಬೋರ್ನಿಜ್ಜಿ ಈ ಒಂಜಿ ದಿಕ್ಕುಡುಕೊಳ್ಳುಣೆ ಆನೊಂಜಿ ದಿಕ್ಕುಡುಕೊಳ್ಳುಣೆ ಜವನಿರು ಬೇಲೆಗಿಜ್ಜರ ಐನು ಜನ ಅಕಲ 5 ಜನ 10 ಜನ ಸೇರ್ಸಬೇರು ಆತನ ಒಂಜೊಂಜಿ ಹಲ್ಲಿಡ್ದೋರಿ ಏರಿ ಬರ್ಪೇರು ಕಂತಡು ಏರೆಗಳ ತಿಕ್ಕನ್ನ ಕುಂಟು ನಮ್ಮ ಕೊರಂಬರ್ಕ ಬೊಲ್ದು ಕುಂಟು ಏರ್ಲ ಕಂತ ಮಾರ್ಬೇರಾ ನಮ್ಮ ಕೊರ್ಕ ಕೋರದ ಕುಂಟು ದೆತ್ತ ದಿವನಾಡು ಇಲ್ಲ ಪ್ರಾಯದಕ್ಕಲು ತಂದಾಂಡ ರಡ್ಡು ಕುಂಟು ನಮ್ಮಲ್ಲೇ ಕೊಡು ಒಂಜಿ ಕುಂಟು ಅಂಕಲ್ನಲ್ಲೇ ಕೊಡು ಕೊರ್ಕ ಉಚಿತ ಬೊಕ್ಕ ರಡ್ಡೆತ ಒಟ್ಟಿಗೆ ನನಗೆ ಸೇ ಗೊತ್ತು ನಮ್ಮರೆ ಬೊಲ್ದು ಕುಂಟು ಬಂದಿಟ್ಟಿಗೆ ಮಾತೆಲ್ಲ ಮೊನೆ ಮಲ್ಪುಜಾರ ಎಲ್ಲಿ ಅಲ್ಪುಜಾರ ಬೊಲ್ದು ಕುಂಟುದ ಮಹತ್ವ ಏರೇ ಗೊತ್ತುಂಡು ಬೊಲ್ದು ಕುಂಟುದ ವಿಶೇಷತೆ ಒಂಜಿ ತುಲಿ ಐನು ತಯಾರು ಮಲ್ಪುನಾಯಾಗಿ ಅಂದ ತಯಾರು ಮಲ್ಪನಾಯ ಮಾರ್ಬೇನ ಇಜ್ಜಿ ತಯಾರು ಮಲ್ಪನಾಯ ಪಾಡ್ಬೇನ ಇಜ್ಜಿ ತಯಾರು ಮಲ್ತನಾಯಾಗ ಅವು ಪಾಡ್ಯಾರ ತಿಕ್ಕುಜಿ ಪಾಡು ನಾಯಾಗಿ ಯಾನ್ ಒಯ್ನು ಪಾಡ್ದೆ ಅಂತ ತುಯ್ಯಾರ ತಿಕ್ಕುಂಡ ತಿಕ್ಕುಜಿ ಅವು ವಿಶೇಷ ಬೊಲ್ದು ಕುಂಟುದವು ಏರ ತಯಾರು ಮಲ್ತೀನಿ ಏರ ಪಾಡ್ವಿ ಆ ಯಾಗ ಬುಕೋರಿ ತಯಾರು ಮಲ್ತೀನಿ ಏನ್ ಪಾಡ್ವಿ ಬೊಲ್ದು ಕುಂಟು ಅಂಚ ತಯಾರಿ ಇತ್ತ ಗಂಟು ಮತ್ತೆ ತಯಾರು ಈ ಮಾರಿಯರಂದು ಕೊಣತ್ತಿನ ಇಲ್ಲ ಎಂಕಲದೆತ್ತಿವಾನ ದಾಯ್ದೆ ಅತ್ ಈರೆಗ ಸುರುಟ್ಟು ದೀದೈತೆ ನಮ್ಮಂತೆ ಕಲ್ಲಿ ಮಾರನೆ ಲಾತೈತೆ ಸುರುಕು ಒಂಜಿ ಲೋಟ ದೆತ್ತಿದ್ದೆ ಕೋರಿ ನೀನು ಮಾರನೆ ಅಂಚನಿ ಪರಡ್ಡು ದೆತ್ತಿಲ್ಲ ಮಗ ಆವ ಮೇಲೆ ಒಂಜಿ ಯಾರ್ ದಿನ ಒಂಜಿರೆಗೆ ಸೊಂಟೊಡ್ದು ಮಿತ್ತು ಒಂಜಿ ಸೊಂಟೊಡ್ದು ತಿರ್ತಗ ಅಂಚ ಅತ್ತ ಮಗ ಕಾಲದ ಫನಿಯರ ಅಪ್ಪುಜಿ ಒಂಜಿ ವೇಳೆ ಏರೆಗಲ್ಲ ಆಪುನು ಅರ್ಜಲ್ಲ ಪಯಂಡ ಅಗಲೇ ಅಲ್ಲ ಪಾಡು ಅಂದ ಈ ನನ್ನ ಮರಲೊಟ್ಟೊಚ್ಚಿ ಯಾನಿಂದ ಇಂಚಿ ತಿರ್ತ ಬೈಟೆ ಅನ್ಬೋಪೆ
ಅದೆಲ್ಲ ಈತ ಸಮಯ ಅದೆಲ್ಲ ಎಂಕೊಂಚ ಮದಿಮೆ ಅಲ್ಪೇರಿ ಇಲ್ಪಿದಾರ್ದಿದ್ದಾರೆ ಮದಿಮೆ ಮಲ್ಪಗಂಬೆ ಈಯೊಂಚೂರು ಪ್ರಚಾರ ಬಲ ಒಂತೆ ಕಾಸಾವಾಡು ಆತನಗ ಪೊಣ್ಣು ಓಡ್ತಕ ನಾಡೊಂದವ್ರ ಪೇರು ಏರ್ಗೆ ಶಿವಯ್ಯನ ಮಗೆ ಮುತ್ತಯ್ಯ ಎಂದುಳ್ಳೇರಿಗೆ ಬಾರಿ ಕಾಸುದಾರಿಗೆ ಮುತ್ತಯ್ಯಗೆ ಆ ಜನಕ್ಕೂ ಪೊಣ್ಣು ಅಪ್ಪ ಎನ್ನ ಎಂಕೊಂಜಿ ನಿನ್ನ ಬಗ್ಗೆ ಪಂಡಿಯರ ಹೆಮ್ಮೆ ಯಾನ್ ಕೇಳ್ನ ತಾಗ್ಲು ಬರ್ಪೇರು ಈರ ಬೈಲ್ ದಾಪೆದ ಮೇಟೆ ಬೋಲಿ ಯಾನ್ ಬೈಲ್ ದೀಪೆದ ಮೇಟೆ ಪೋಪೆ ಯಾನ್ ಈಪೆದ ಮೇ ದಯವಣ್ಣ ಹೋಗ್ತದೆ ಒಂತೆ ಇಲ್ಲು ಮುಟ್ಟ ಮುಟ್ಟಂಡು ನೆಟ್ಟೆ ಅಂಡ ಒಂತೆ ದೂರ ದೂರ ಎತ್ತ ಮತ್ತ ಗೊತ್ತುಜಿ ಇತ್ತೆ ಬಾಕಿಲ್ ದತ್ತಿತ್ತು ಇಲ್ಲದ ಉಲೈ ಪೋಪನತಿ ಹೆಚ್ಚಿನ ಪೋಪಳದೆ ಸುರುಕ ಇಲ್ಲವಲ್ಲೇ ಪೋಡು ಆಂಜನಗಳೆಲ್ಲ ಪೆರಲ್ಲಿ ಅಕ್ಕಾದ್ಲೆ ಪೋಡು ಪೊಂಜನಗಳೇನು ಆ ಅಪ್ಪೇನು ಬಾರಿ ಖುಷಿ ಆಪುಂಡು ಅಪ್ಪಗ ಆಂಜನಗಳು ಬೊರ್ಚಿ ಬಂಡಲ್ಲ ಪೊಂಜು ಪಾಪ ಆ ಅನಂತ ಮಲ್ಲ ಗಂಟೆ ತುಂಬೊಂದು ಅತ್ತನ ಅಂಜವು ನಿನ್ನ ಪಾಪ ಬಾಲೆ ಜವಣ್ಣಿ ತುಂಬೊಂದು ಐದೆ ಇಲ್ಲ ಬಾಕಿಲ್ಲ ಬೈದಿನಿ ತಲ ದೆತೋ ನೋಡ್ಸ ಬುಕ್ ಈ ಆಗ ದೆಪ್ಪಾಡು ದೆತೋನಂತ ಇಪ್ಪಾಡು ಪೂರೆಲ್ಲ ಬುಡ್ಪೋಡು ಪದ್ದೋಜೋಡು ಕೆಂದೀರೆ ಬಾರಿ ಒಂಬುಂಡು ಅವು ಒಂಬುಜಿಲ್ಲ ಒಳ್ಳೆ ಈರ್ನ ಯಜಮಾನ್ರೆ ಜೋಕುಳ ಈರ್ನ ಜೋಕುಳಿಗೆ ಒಂದು ತುಲೆ ಈರ್ ಇತ್ತೇನೆ ಕೊರೋಡು ನಿಜ್ಜಿ ಕಾಸು ಇತ್ತ ಅರ್ಧ ಕೊರ್ಲಿ ಇಪ್ಪಣ ಕೊರ್ಲಿ ಅಂಚ ಆತೆ ಪಾತೆರ ನಾಳೆ ಎಡ್ಡೆ ಹೊಡ್ಬೆ ಒಳ್ಳೆ ಎಂಡ ಮಾತೆಲ್ಲ ಕಾತಾರ ಚೂರು ಪೆದಂಬು ಆತೆರ ನಮ್ಮ ಮದಿಮೆ ಅದು ಸುರುಟು ಅಮಸರ ಮಲ್ಪ ಈ ಮದಿಮೆ ಅಲ್ಲ ಬಕ್ಕದೆ ಅಂತೋನೆ ಬಕ್ಕದೆ ಅಂತೋನಿ ಬೋಡ್ಚಣ್ಣ ಅಪ್ಪ ಗಂಡ ಯಾಂಡೆ ಕರ್ಮೋಗು ಮದಿಮೆ ಪುಣ್ಣ ಬುಕ್ಕದೆ ಓಲ ಪಂಡಳ ಬರ್ಪುಜಿ ಕಾತೊಂದುಳ್ಳೇರು ಕೆಲವು ಜನ ಯಾನು ಓಳು ತಿಕ್ಕು ಎಂದು ಅಲ್ಲಿ ಸುರುಟೆ ಪನ್ನಟ ಸಿಸಿ ಉಂಡುಗೆ ಸಿಸಿ ಚೀಚಿ ಪಂಡಿನಿ ಬಲಬಾ ಕ್ಯಾರೆಟ್ ಕೂಳು ಗಯ ಬಲಬಾ ಕ್ಯಾರೆಟ್ ಕೂಳು ಗಯ ಬಲ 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 ಚಳಿ ಚಳಿಯ ಪುಂಡು ಬಲ ಬಲ್ಲಯ ಎಂಗಿನ ಬಂದ್ಬಿಡು ಬಲೆ ಬಾರಿಡು ಕುಳ್ಳುಗ ಬಾರಿ ಜತ್ತೆ ಬಾಕ್ಯಾರ್ಡು ಕುಳ್ಳುಗ ಯಕ್ಷತೆಲಿಕೆ ಸಂಜೆಯ ಗಾಳಿಗೆ ಹೂ ಬಿಡುವ ಸಂಭ್ರಮದ ಕರೆದೇರಿಡುವ ಕನಸಿಗೂಲಿಯುವ ಕಾತರವ ನಾ ಕಂಡೆ ಗಮನಿಸೋ ಕಣ್ಣಿಗೂ ತುಂಬ ಚಂದ ವಿಸ್ಮಯ ಗುರುತಿಸೋ ನೆನಪಿಗೂ. ನಮ್ಗೆ ಹುಡುಗಿ ತುಂಬಾ ಇಷ್ಟ ಆದ್ಲು. ಅವಳುಟ ಸೀರೆ ಅಂತೂ ತುಂಬಾನೇ ಇಷ್ಟ ಆಯ್ತು ಅಲ್ವಾ? ಸೀರೆ ಸಂಜೀವ್ ಶೆಟ್ಟಿ ಶೋರೂಮ್ ಇಂದ ಅನ್ಸುತ್ತೆ. ನಿಂಗೆ ಗೊತ್ತು? ಅಂದ್ರೆ ಮದುವೆ ಸಮಾರಂಭ ಅಂದಾಗ ಮೊದ್ಲಿಗೆ ನೆನಪಿಗೆ ಬರೋದು ಸಂಜೀವ್ ಶೆಟ್ಟಿ ಶೋರೂಮ್ ತಾನೆ. ನಿಜವಾಗ್ಲು ನನ್ನ ಮದುವೆಗೂ, ನನ್ನ ಮಕ್ಕಳ ಮದುವೆಗೂ, ನನ್ನ ಮೊಮ್ಮಕ್ಕಳ ಮದುವೆಗೂ ಸಂಜೀವ ಶೆಟ್ಟರದ್ದೇ ಜವಳಿ. ಉತ್ತಮ ದರ್ಜೆಯ ಕಮ್ಮಿ ಬೆಲೆಗೆ ಸಿಗುವ ಬಟ್ಟೆ, ಕ್ವಾಲಿಟಿ, ವೆರೈಟಿ, ಅದ್ಭುತ. 75 ವರ್ಷಗಳಿಂದ ವಸ್ತ್ರ ಪರಂಪರೆಯಲ್ಲಿ ಗುಣಮಟ್ಟಕ್ಕೆ ಆದ್ಯತೆ ನೀಡುತ್ತಾ ಕಡಿಮೆ ಲಾಭಾಂಶ, ನಿಗದಿತ ದರದೊಂದಿಗೆ ಎಲ್ಲಾ ಪೀಳಿಗೆಯ ಗ್ರಾಹಕರ ವಿಶ್ವಾಸ ಗೆದ್ದ ಮಹಾವಸ್ತ್ರ ಮಳಿಗೆ ಎಂ ಸಂಜೀವ ಶೆಟ್ಟಿ ಸಿಲ್ಕ್ಸ್ ಅಂಡ್ ರೆಡಿಮೇಡ್ಸ್, ಪುತ್ತೂರು ಹಾಗೂ ಮಂಗಳೂರು.
ನಂದ ಗೋಕುಲ ನಮ್ಮ ಮನೆ ಅಂತ ಹೆಮ್ಮೆಯಿಂದ ಹೇಳಬೇಕಾದ್ರೆ ಅದು ನಮ್ಮ ಸ್ವಂತ ಮನೆ ಆಗಿರಬೇಕು. ಆದರೆ ಈ ದುಬಾರಿ ಜಗತ್ತಲ್ಲಿ ನಮಗಿಷ್ಟವಾದ ಊರಲ್ಲಿ ಹೇಗೆ ಸಾಧ್ಯ? ಅದು ನಮ್ಮ ಕೈಗೆ ಎಟ್ಕೋದರದಲ್ಲಿ. ಚಿಂತೆ ಬೇಡ, ಈಗ ಎಲ್ಲವೂ ಸಾಧ್ಯ. ಮಂಗಳೂರಿನ ಬಿಜೆಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ಸ್, 3D ಥಿಯೇಟರ್ ಹೌಸ್, ಸ್ವಿಮ್ಮಿಂಗ್ ಪೂಲ್, ಜಿಮ್, ರೆಸ್ಟೋರೆಂಟ್, ಮಲ್ಟಿಪರ್ಪಸ್ ಹಾಲ್, 80,000 ಸ್ಕ್ವೇರ್ ಫೀಟ್ ನ ದ ಬೆಸ್ಟ್ ಸಿಟಿ ಕ್ಲಬ್, ಜೊತೆಗೆ ಮತ್ತಷ್ಟು ಸೌಲಭ್ಯಗಳು. ತಿಂಗಳಿಗೆ ಕೇವಲ 31,000 ರೂಪಾಯಿ ಇನ್ಸ್ಟಾಲ್ಮೆಂಟ್ ನಲ್ಲಿ ಹಿಂದೆ ಬುಕ್ ಮಾಡಿ. ಬನ್ನಿ, ನಮ್ಮ ಕನಸಿನ ಮನೆ ಕೊಳ್ಳೋಣ. ನಂಬಿಕೆ ಮತ್ತು ವಿಶ್ವಾಸದಲ್ಲಿ ನಂಬರ್ 1 ರೋಹನ್ ಕಾರ್ಪೊರೇಷನ್. ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಪಡೀಲ್ ಮಂಗಳೂರು ದಕ್ಷಿಣ ಕನ್ನಡ ಹಾಗೂ ಉಡುಪಿ ಜಿಲ್ಲೆಗಳಲ್ಲಿ 30 ಶಾಖೆಗಳನ್ನು ಹೊಂದಿದ್ದು ನಿರಂತರ ರಾಜ್ಯ ಹಾಗೂ ರಾಷ್ಟ್ರೀಯ ಪ್ರಶಸ್ತಿಗಳನ್ನು ಪಡೆಯುತ್ತಾ ಇರುವ ಸಹಕಾರಿ ಸಂಘವು ಕಳೆದ 1 ದಶಕಗಳಿಂದ ನಿಮ್ಮ ಸೇವೆಯಲ್ಲಿ. ಠೇವಣಿಗಳ ಮೇಲೆ ಆಕರ್ಷಕ ಬಡ್ಡಿದರಗಳು, ವಿವಿಧ ಸಾಲ ಸೌಲಭ್ಯಗಳು, ಚಿನ್ನಾಭರಣ ಸಾಲ ಪ್ರತಿ ಗ್ರಾಂಗೆ ರೂಪಾಯಿ 4,750 ಅತಿ ಶೀಘ್ರ ಚಿನ್ನಾಭರಣ ಸಾಲ ಲಭ್ಯ. ಗೃಹೋಪಯೋಗಿ ಸಾಲ, ವ್ಯಾಪಾರ ಸಾಲ, ವಾಹನ ಸಾಲ, ಮನೆ ದುರಸ್ತಿ, ವಾಣಿಜ್ಯ ಕಟ್ಟಡಗಳಿಗೆ ಸಾಲ, ಗೃಹ ನಿರ್ಮಾಣ ಸಾಲ, ಇ ಸ್ಟ್ಯಾಂಪ್ ಸೇವೆಗಳು ಆಯ್ದ ರಜಾ ದಿನಗಳಲ್ಲೂ ಲಭ್ಯ. ಬ್ಯಾಂಕಿಂಗ್ ಸೇವೆಗಳ ಜೊತೆ ಡಿಡಿ, ಆರ್ಟಿಜಿಎಸ್, ನೆಫ್ಟ್ ಸೌಲಭ್ಯ. ಎಕ್ಸ್ಪ್ರೆಸ್ ಮನಿ, ವೆಸ್ಟರ್ನ್ ಯೂನಿಯನ್, ಎಲ್ಐಸಿ ಹಾಗೂ ಎಲ್ಲ ರೀತಿಯ ವಿಮಾ ಸೇವೆಗಳು ನಮ್ಮಲ್ಲಿ ಲಭ್ಯ. ವಾರ್ಷಿಕ 2,000 ಕೋಟಿಗೂ ಹೆಚ್ಚು ವಹಿವಾಟು ನಡೆಸುತ್ತಿರುವ ನಮ್ಮ ಸಹಕಾರಿ ಸಂಘದ ಪ್ರಧಾನ ಕಚೇರಿ ಆತ್ಮಶಕ್ತಿ ಸೌಧ, ಬೈರಾಡಿಕೆರೆ ಹತ್ತಿರ, ಪಡೀಲ್, ಮಂಗಳೂರು. ಯಕ್ಷತೆಲಿಕೆ ಬರುವೆ ಎನ್ನ ಮದಿಮಯ ತೂಪಿರಾದ ಬುಂಡ ಪಂಡೆ ಪೊರ್ಲದ ಗಮಯ ಬರುವೆ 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 ಎನ್ನ ಮದಿಮಯ ತೂಪಿನಾದ ಉಂಡು ಬಂದೆ ಪೊರ್ಲದ ಗಮಯ ತೂಪಿನಾದ ಉಂಡು ಬಂದೆ ಪೊರ್ಲದ ಮನೆಯೇ ಕಾದುಕೊಂಡು ಕೊರ್ಪೆ ಬಂದೆ ಕಾದುಕೊಂಡು ಕೊರ್ಪೆ ಬಂದೆ ಕಾದುಕೊಂಡು ಕೊರ್ಪೆ ಬಂದು ಆನೆ ಬಂದೆ ಕೋಡ ಪದವುಗೂ ಬಲ ಕೋಡ ಪದವುಗೂ ಬಲ ಅವಳು ತಿಕ್ವೆಯೇ ಕಾದುಕೊಂಡು ಕೊರ್ಪೆ ಬಂದು ಆನೆ ಬಂದೆಯೇ ಕೋಡ ಪದವುಗೂ ಬಲ ಬರ್ಪೆ ಬಂದೆಯೇ ಬರುವೆ ಎನ್ನ ಮೈಮಯ ತೂಪಿನಾದ ಉಂಡು ಬಂದೆ ಪೊಲ್ಲದ ಮಯ ಬರುವೆ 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 ಲೋಕಡಿತ್ತಿನ ಮಾತೆಲ್ಲ ಮರ್ಲೇರಿ ಯಾಲು ಮಾತ್ರ ಸರಿ ಇಪ್ಪುನು ಇರ್ಲ ಮರ್ಲು ಇರೇಕ್ಲ ಮರ್ಲು ಮೆರೇಕ್ಲ ಮರ್ಲು ಅರೇಕ್ಲ ಮರ್ಲು ಮುಳಿತಿನ ಮಾತೆರೆಕ್ಲ ಮರ್ಲಿ ಈ ಸರಿ ಮಣ್ಣಲ್ಲಿ ಏ ಅವು ಐಕತ್ತು ಅವಂಕ ಕಜಿಪ್ಪು ಮಲ್ಪೇರೆ ನಾನು ಕೊಯ್ಯೊಂದಿತ್ತೀನಿ ಕಜಿಪ್ಪು ಮಲ್ಪನ್ ಮಾತ್ರ ಯಾ ಮಾರುವೆ ಮಣ್ಣೋಲಿನ
ಮಾತೆರಗಳ ಇಲ್ಲ ಇಲ್ಲ ಪೋದು ಕೊಡ್ದು ಬರ್ಪು ನಾನು ಏನ್ ದಾಯಿಗೆ ಮರಲೇರಂದು ಪಂಡೆ ಮಾತೆರಗಳ ಮರಲಿ ಮದ್ಮೆದ ಮರಲು ಅಲ್ಲೇ ಅವಳೊಂದು ಮಂದಿರ ತೋಜುಂಡ ಈಗ ಅವಳೆ ಎಲ್ಲ ಮದಿಮೆಗೆ ಆನಾಗ್ಲ ಪುಣ್ಣಾಗ್ಲ ಮೂಲಂಜಿ ಮೈದಾನ ಉಂಡತೆ ಮೈದಾನ ಅಟ್ಲ ಮದ್ಮೆಗತೆ ಪೊಣ್ಣಾಗ್ಲ ಆನಾಗ್ಲ ಅವು ಪೂರ ಸೈಯಾಡು ಅಕ್ಲ ಮದ್ಮೆ ಅಪ್ಪನ ಎತ್ತಿನವೆ ಮೂಲಂಜಿ ಇಲ್ಲು ತೋಜುಂಡ ಇರೇಗ ಅವಳಂಜಿ ಅಶ್ವದ ಪರಬಾಗ್ಲ ಮದಿಮೆಗೆ ಅವಳ ಮದಿಮೆಗೆ ಮದಿಮಾಲು ಇಂಬಾಗ ಮಾತ್ರ ಮೂಜಿನೇ ಮದಿಮೆಗೆ ಕೋಪಿ ಕಾಲ ಯಾನ್ ದಾಯಗಂಚೆ ಮಾತ ಪಂಡೆ ಇಂಕ್ ನಾನೆಲ್ಲ ಮದ್ಮೆ ಆತಜಿ ಏನ್ ಎಂಕ್ ತಿಕ್ಕದಿಜ್ಜೇರಿ ಮಾತೆಲ್ಲ ಬಂದ್ಪುನೆ ನಮ್ಮೆರಡ ನಿನ್ನ ಮಗಳೇನೆ ಎನ್ನ ಮಗಕ್ಕೆ ಮದ್ಮೆ ಮಲ್ಪ ಕೊಡ್ದು ಮದ್ಮೆ ಮಲ್ಪೋನ ಅಂದ್ ಇಲ್ಲ ಜಾಲು ಮುಟ್ಟ ಬರ್ಪೇರಿ ಯಾ ನೀರ್ ಕೊತ್ತಂಪೋನಾಗ ಹಾಕಲು ಅಲ್ಪಡ್ದೆ ಬಲಿಪುನೊಂದು ಅಗಲೆ ಕಾರ್ದಕ್ಕೆರೆ ನೀರ್ ಕೊರ್ರೆ ಬನ್ನಗ ಅಕಲು ಅಲ್ಪಡ್ದೆ ಬಲಿಪುನಿ ಎಂಕ ಅವೇ ಅಂದಾಜಾತಜಿ ಇರಗ ಮದ್ಮೆ ಆತಂಡೆ ಆತಂಡೆ ಆ ಪರವಾಗ ಮೂಜಾನ ಗಿರಗೊಂಜಿ ಅಡ್ಡಾಂಡಲ್ಲ ಆವಲಿ ಅತ್ತೆ ಎಂಕ್ ಮನಸ್ಸುಂಡ ಅಂಡೆ ಇರ್ಬೊಚ್ಚೆ ಎಂಕ್ ಎಂಚೆಪ್ಪಡು ಗೊತ್ತುಂಡೆ ನಾನು ಬೊಲ್ದಾದ ಪೇಡ್ದ ಮುದ್ದೆದಲ್ಲ ಕೆಪ್ಪೊಡಿ ಪೂರ ತರ ಹಿಡ್ದು ಕಾಲು ಮುಟ್ಟಲ್ಲ ಬೊಲ್ದೆ ಬೋಡು ಆರು ಬರ್ಚಿ ಈತ ಮಾತ್ರ ಅತ್ತು ಹೆಂಗ್ ಬೊಲ್ದು ಮಾತ್ರ ಅತ್ತು ಏರು ಗಣೇಶ ಯಬ್ಬಾ ಆರು ಬರ್ಚಿ ಯಾರನ್ನ ಕುಜಾಲ್ ಕುದ್ದಿ ಆತ ಹೆಂಗ್ ಉದ್ದ ಕುಜಾಲ್ ದಾರ ಬೋಡು ಹೌದಾಯಗೆ ಗೊತ್ತುಂಡೆ ಉದ್ದ ಕುಜಾಲ್ ದಾಯಗೆ ಎನ್ನ ಕಂಡನೆ ಕುಲೊಂದಿಪ್ಪುನಾಗ ಎನ್ನ ಕಂಡನೆ ತರೆ ಬರ್ಚೆರೆ ಉಂಡಿ ಎಂಕ್ ಮರ್ಲ ಯಾನ್ ಕಂಡನೆ ತರೆದಾಯ ಬರ್ಚುನು ಎಂಕ್ ಬೊಡ್ಚಿ ಎಂಕ್ ಬೊಲ್ದಿದಲ್ಲ ಬೊಡ್ಚಿ ಉದ್ದ ಕುಜಾಲ್ದಲ್ಲ ಬೊಡ್ಚಿ ಎಂಕ್ ಕಪ್ಪು ದಾಂಡ ಲಾವಿ ಮಾತ್ರ ಪೊರ್ಲು ಬೋಡು ಮುರನಿ ವಿಟ್ಲ ಜಾತ್ರೆಗೆ ಪೋದಿತ್ತೆ ಎಂಕ್ ಅವಲರಿ ಮನ್ಮಂತೆ ತಿಕ್ಕದಿತ್ತೆ ಹನುಮಂತೆ ತಿಕ್ಕದಿತ್ತೆ ಅಂದ್ ಎನ್ನ ಮದ್ಮೆ ಅಪ್ಪನ ಹನುಮಂತಿ ತೂಯರ್ ಹನುಮಂತ ಲೆಕ್ಕನಿಲ್ಲ ಹನುಮಂತ ಮಲ್ಲ ಭಾಷೆ ಬಂದ್ಪೇರತ್ತೆ ಮನ್ಮತೆ ಅಂಚೆ ಬೋರ್ಡ್ ಉಂದು ಅವನಿಕ್ಕಲ ಮಲ್ಲ ಭಾಷೆ ಪುರ ಎಂಕ್ ಬೇಗ ಬರ್ಪುಜಿ ಅಂಚ ಏನ್ ತೂತೆ ಇನಿಪಂತೆ ಕೋಡಪದವಡು ಉಂತುವೆ ಬಾಲ ಬಂದ್ ಆಕೆ ಪಾರ ಒಂದು ಪಾಡೊಂದೇ ಬತ್ತೀನಿ ಅಂಚತ್ತಿ ಪಾರ ಒಂದು ಬತ್ತೀನಿ ಇಂದು ತಡ ಮಲ್ಪುನ ದಾಯಗೆ ಆಯ್ನಡೆ ಪೋಡತೆ ಏಪ ಬರುವೆ ಎನ್ನ ಮದಿಮಯೇ ಏಪ ಬರುವೆ ಎನ್ನ ಮದಿಮಯೇ ತೂಪಿನಾದೆ ಬುಟ್ಟು ಬಂತೆ ಪೊಲ್ಲ ಜಗಮಯೇ ಏಪ ಬರುವೆ ಬಾನೋಡುವುದು ದಿನ ಚಂದ್ರನಲ್ಚನೆ ಬಾನೋಡುವುದು ದಿನ ಚಂದ್ರನಲ್ಚನೆ ಮೋನೆ ಮಿಂಚುಣ ಪೊಳ್ಳನ ತೂದು ಮರ್ಲುವೆ ಈ ಪೊಲ್ಲ ಏರೋ ಪೊಳ್ಳೇರೋ ಯಾನೆ ತೂಯೇ ಮೂಲಿಯೇ ಪೊಲ್ಲನು ತೂಯೇ ಮೂಲುಯೇ ಎನ್ನ ಅಮ್ಮಗ ಸೂದಿ ಉಂಡು ಎಂತಡು ಕುಂಟು ಗೋರು ಮಂಡದು ಬರ್ತದೆ ಎಂಕೆಂತು ಮದಿಮೆ ಅಲ್ಪೊಂದು ಮೂಜಿ ವರ್ಷ ದಿಂಚು ಪಣೊಂದು ಲಮ್ಮೆ ಮಲ್ಪುನ ತೋಜುಜಿ ಎಡ್ಡೆ ಬೋನಿ ಬೇರೆ
ಬತ್ತಲೆ ಕನಿ ಎಡ್ಡೆ ಇಲ್ಲಡಿಗೆ ಪೊಗ್ಗುದೆ ಬೊಲ್ದುಗುಂಟಚ್ಚೆ ಬೊಲ್ದುಗುಂಟೆಂಚಿನ ಮದಿಮೆಗೆ ತೂಕ ಅಚ್ಚಿ ಎಂಚಿತ್ತನ ಪೊಣ್ಣು ಮಾರಿ ಬಾರಿ ಬರ್ಲುಂಡು ಅಮ್ಮೆ ಅಂತೂ ತೂಪುಜಿ ಯಾನೇ ಒಂಜಿಂದೊಂಜಿ ತೂನಗೊಂಜಿ ಒಡ್ಡುನ ಲಕ್ಷಣ ಉಂಟು ಆಡಿಗೆ ಕಣ್ಣುಗಳು ಒಲ್ಲ ಒಂದು ಪಂಡಂಡ ಆಡಿಗೆ ಒಂಜಿ ತಯಾರು ಮಲ್ತದೆ ಪೋದಮ್ಮೆರ್ರ ಪಂಪುನೆ ಒಂಜಿ ಅಂಚ ಮಲ್ಲ ಒಂಜಿ ಪಾತಿರ್ಬೆ ದಾನೆ ಪುಂತುಕ ಒಳ್ಳೆ ಹೆಚ್ಚು ಕಮ್ಮಿ ಅಂಡ ನಿಕ್ಲು ಉಳ್ಳಾರತಿ ಉಳ್ಳಾರತ ಮದಿ ಮೆತ್ತಂಡ ನಿಕ್ಲೆ ಬೋಲೋಡು ಎನ್ನೊಟ್ಟುಗು ಮಾತ ಅವೇ ಎಂಕ ಮಾತ ನಿಕ್ಲೆ ಬೋಡು ಏನ್ ಪನ್ಪೆ ಬುಕ್ಕ ನಿಕ್ಲೆ ಇತ್ತೆ ಮಾತ್ರ ಒಂಜಿ ಸಾಕಾರ ಬೋಡು ಒಂಜಿ ನಿಕ್ಲು ಮಲ್ತಾರಂಡ ನಿಕ್ಲೆಗೆಲ್ಲಂಜಿ ಎನ್ನಲೆ ಕೊಡೆ ಕುಂಟು ಮತ್ತೆ ಏನೇ ನಿಕ್ಲೆಗೆ ಎನ್ನಲೆ ಕಡೆ ಕುಂಟಾವೆ ಎಲ್ಲಂಜಿ ಮದಿಮೆಗೆ ಎನ್ನ ಮದಿಮೆಗೆ ನಿಕ್ಲೆ ಕುಂಟು ಲೆಕ್ಕ ಅಂಚ ಪಾತಿರ್ಬೇನೆ ನಲಿಪುನ ಮೇನಕೆ ವನಸಿರಿ ದೇವತೆ ತುಳುವೆರೆ ಭಾಗ್ಯನ ಈಯರ ತುಳುವೆರೆ ಭಾಗ್ಯನ ಈಯರ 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 ವನದಿರಿ ದೇವತೆ ವನದಿರಿ ದೇವತೆ ವನದಿರಿ ದೇವತೆ ತುಳುವೆರೆ ಭಾಗ್ಯನ ಈಯರ ತುಳುವೆರೆ ಭಾಗ್ಯನ ಈಯರ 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 తెలిపున ఐతిరో తెలిపున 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 ఐతిరో తెలిపున ఐతిరో తెలిపున ఐతిరో తెలిపున ఐతిరో ತುಳಿದಿದೆಯನನಿಯ ನಿಲೆಬುಡು ತುಳಿತದು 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 ತುಳಿ ತುಳಿತದು ಏನನಿಯ ವರ ಮದಿಮ್ಯಾಲಯ ವರ ಮದಿಮ್ಯಾಲಯ ವರ ಮದಿಮ್ಯಾಲಯ ವರ ಮದಿಮ್ಯಾಲಯ ವರ ಮದಿಮ್ಯಾಲಯ ವರ ಮದಿಮೇ ಒಂದು ಮರ್ಲಿ ಒಂದು ಮರ್ಲಿ ಐಕ್ ಮರ್ಲಿ ಸರಿ ಪುಣ್ಣ ಸರಿ ಸರಿ ಪತಿ ಎಡ್ಡೆ ಪುಣ್ಣ ಎಡ್ಡೆ ಪುಣ್ಣ ಇಂಕ ಪಾತೆ ನಂಗೆ ಸರಿ ಪುಣ್ಯ ಓ ನೀನಂತೂ ನನಗೆ ಎತ್ತು ಖುಷಿ ಆಪುಣ ಮಾರೈತಿ ಎಂಕಿಲ್ಲ ಇರಂತು ನಾ ಖುಷಿ ಆಪುಂಡಿ ದುಂಡಿ ನಮ್ಮ ಸಾಲ್ಡೆ ಉಂಡಿ ఏందే నేను తూనొకమ సత్య దేబెరంజ అప్ప అంటే మేర నా జపాన్ ప్యాన్ నరమ్మని అత్తెత్తి అత్తే ఈ పొన్న అందియాలం ఏబే ఈ పొన్న అత్తెత్తి పొన్న ఇయ్యర కుల్లర ఈ పొన్నత్తి బక్కదాది పొన్నులత్త ఆల్నత్తి ఏ ఎంచిన బాధ్యల్ని ఇది నల మర్లి జనకు అవ్వ అత్తెత్తి మిత్తుత పొన్ను ನಲಿಪುನ ಪುಣ್ಣು ನಲಿಪುನ ಪುಣ್ಣು ನಲಿಪುನ ಮೇನಕೆ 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 ಅಲ್ಪ ಮತ್ತೆ ಒಳ್ಳೆರಿಗೆ ಇಟ್ಟು ಒರ್ತಿಲಕೊಂಡು ಎಂಚಿನ ಪೊರ್ಲಿಯತಿ ಉಂಟು ಮೋನೆಂಜು ಉಂಟಾದು ಆಹಾ ಪೊರ್ಲು ಈರೆ ಪಣ್ಣಿನ ಎಂಕ್ ಪೊರ್ಲೊಂದು ಮಾತೆಲ್ಲ ಪೊರ್ಲೊಂದು ಪನ್ಪೇರು ಅತ್ತೆ ಅತ್ಯ ಈ ಸೀರೆ ತುತ್ತದ ಐತ ಮೇಲ್ಗ ಅಂಗಿ ಬಡ್ದು ನಿಕ್ಕು ಸೆಕೆ ಅನ್ಪುನ ಪುಣ್ಯ ಯಾನ್ ಇಂಚೆನೆ ಇಪ್ಪುನಿ ಒಂದು ಏಪಲ ಏಪಲ ಇಂಚೆನೆ ದೇವರೇ ಎಂಕ್ಲೆ ಒಂಜೊಂಜಿ ಅಂಗಿ ಬಡ್ದೆ ಸೆಕೆ ತಡೆ ಪೂಜೆ ಮಾರಿ ಈ ಮೂಜಿ ಮೂಜಿಯನ್ನು ಪಾಡೋದು ಮಲ್ಲೆ ಜಿಪ್ಪಡ ಆಕಲೆ ಬಡಲ್ಲ ಅವರವರ ಭಾವಕ್ಕೆ ನಮ್ಮದಾಯ್ತು ಅಂತಾರೆ ನೀನಂತೂ ನನಗೆ ಭಾರಿ ಸಂತೋಷ ಮರೈತಿ ಎಂಕಲ ಇರಂತೂ ನನಗೆ ಸಂತೋಷ ಅಂಡಿ ಸತ್ಯ ಪನ್ಪೆ ದಾನೆ ಯಾನೇ
ತುಯ್ಯರ ಮಾತ್ರ ಇಂಚ ಮಲ್ಲ ಪ್ರಾಯದಲ್ಲ ಆತಿಜಿ ಅಂದೆ ಅಂದಂದ ಏನ ಕುಜಾಲ್ಪುರ ಬೊಲ್ದು ಬೊಲ್ದಾಯ್ಲೆ ಬೋಲ್ ಬೋಲ್ತಾತ್ನೆ ಕಪ್ಪುಂಡವು ಬೋಲ್ತು ತೋಜಿ ನಿಕ್ಲೆಗೆ ಮಾತ್ರ ಬೋಲ್ ತೋಡಿ ಅವ ಇಡೇಟ್ ದಾಳದಿ ಸರಿ ಉಂಡು ಸರಿ ಉಂಡು ಅವು ನಿಕ್ಲೆಗೆ ಬೋಲ್ಪು ಗಂಚ ತೋಜು ಅಂಚ ನಾನು ತರೆವಾಸಿ ದುಂಬುದ ಪೆಟ್ಟಿಗೆ ಹೊರ ಪೊಡಿ ಹೋಯ್ತು ಅಂಚ ಒಂಜಿ ಎನ್ನ ಬೋಲ್ತಾ ಬೊನ್ನೆ ತುಂಬುದು ಬತ್ತನೆ ಕೂಡುದ ಬೊನ್ನೆ ಅಂಚಾದು ಇಂದೆ ಇಂದೆ ಓ ನೀನ್ ಅಂತೂನಾಗ ಎಂಕ್ ತಡೆ ಪುಜಿ ಮಾರ ದಾದಾ ಪುಂಡಿ ಅಂಚತ್ತು ಎಂಕ್ ನಿಜ ಪನ್ಪೆ ಈಗ ನೀತ್ ಮಲ್ಲೆ ತಂದ ಎಂಕ್ ಇನಿಮುಟ್ಟ ಮದಿಮೆ ನನ್ ಪುಂಜಿ ಸಾವುಲಾತಿ ಜೈರೆ ಪಾತರಗ್ಯ ಅಂಚ ಹಾಕಿ ನನ್ ಇಂದೆ ಎಂಕಲ ಮದಿಮೆ ಆತಿಜಿ ಅಂತ ಉಂಡು ನಮ್ಮ ಸಾದಿರೆಂಡು ನಿಗ್ಲಿ ನಿಗ್ಲಿ ಒಂಜಿ ಚೂರು ಅಪ್ಪ ಉಡ್ಚಿ ಅವೇ ಎಂಕೆ ಆಪ್ಲಕ ಮಲ್ಪಲಿ ನಿಕ್ಲಿ ಎಲ್ಲ ಕುಂಟಿ ಅಣ್ಣನೆ ಅವೇ ಅವೇ ಮದಿಮೆ ದಾನಿ ಕುಂಟು ಎನ್ನಲೆ ಒಂದು ದೇ ಯಾವ್ದು ಬಂಡ ಆ ಒಂದು ಬಂಡ ನಿನ್ನೆ ಏನು ಮದಿಮೆ ಅಪ್ಪನ ನೀ ಗಂಟ ಮದಿಮೆ ಅಪ್ಪರ ಐಸ ಅತ್ತೆ ಒಂದು ಯಾನೆ ಕುಂಟು ಉಂಡು ಇರಕ್ಕೆ ಯಾನೆ ಕುಂಟು ನೀರು ಮಂಡೆ ಚಾಪೆ ಕೊರತೆ ಅವೇ ಒಂದು ನಿನ್ನ ಮದುವೆ ಅಪ್ಪನ ನೀ ಗಂಟು ಮಾಡ್ತೇನಾ ಈ ಏರಿ ದಾಣೆ ನಿಂಗೆ ಗೊತ್ತು ಜೊತ ನಿನ್ನ ಪುದರೆಂಚಯ ಈ ಏರಿ ಅದೇನ ಇಲ್ಲಿ ಏರಿ ನಿನ್ನ ಅಮ್ಮೇರಿ ಮದುವೆ ಆಪನೆ ನನ್ನ ಪನ್ಪನ ಕೇಳುವರ ಇದು ఏది పొర్లుదయన్న దేవరే ఏది పొర్లుదయన్న దేవరే ఈరెన్న కండనే ఈరెన్న కండనే ఈరెన్న కండనే ఆపునారుల ఎంకు దేవరే ಈರೆನ್ನ ಕಂಡನೆ ಆಪುನಾರಲ್ಲ ಎಲ್ಲ ಬೆಳ್ಳೇರೆ ಈರೆನ್ನ ದೇವರೇ ವೀರ ಶೂರ ವೀರ ಮೋಕೆ ದೀದಿಲ್ಲ ಬಲೆಯೇ ಕೈ ತಡೆ ಎಂಕೆ ಬೆಲ್ಲರೆ ನಮ್ಮ ಪೊನ್ನತ್ತಿ ಪುದರ್ ಎಂಚಕೆಂಡೆ ಪುದರ್ ಐಸ ಐಸಮ್ಮ ಅಂಚತ್ತೆ ಐಸ
ಇಂಕ ಖುಷಿ ಆಯ್ನಿ ಎನ್ನ ಪುದಾರ್కి ಏನು ವರ ಎನ್ನ ಪುದಾರ್ ಮಾಲ್ ಮಾಲ್ ಪುದಾರ್ ಮಾಲ್ಗೆ ಮಾಲ್ಗೆಲ್ಲ ಪುದಾರ್ ಉಂಡು ಮಾರಿ ಎಂದು ಪುದಾರೆ ಮಾಲ್ಗೆ ಅತ್ತಿ ಅಂಚತ್ತೆ ಮುಗಿದಿಜ್ಜಿ ಬೊಕ್ಕ ಎನ್ನ ಪುದಾರ್ ಮಾಲಿನಿ ವಾ ಮಾಲಿನಿ ಪುದಾರ್ ಮಾಲಿನಿ ದೇವಿ ಮಾತ್ಮೆ ಮಾಲಿನಿ ನಂದೇರು ಗೊತ್ತಿದೆ ಮಾರೆ ಮೈಸಾಸುರನ ಅಪ್ಪೆ ಮಾಲಿನಿ ಅವೇ ಬನ್ನಿ ದೇವಿ ಮಾತ್ಮೆದ ಮಾಲಿನಿ ಮೈಸಾಸುರ ಬೊಕ್ಕ ಬುಕ್ಕ ಮೈಸಾಸುರ ಕ್ಷೇತ್ರ ಮೈಸಾಸುರ ಇದೆ ಅಂದ್ರೆ ಅಂಚಿರಪುರ ಮಾಲಿನಿ ಅತ್ತು ಬೊಕ್ಕ ಎನ್ನ ಪುದಾರ್ ಮಾಲಿನಿ ಪುದಾರೆ ಮಾಲಿನಿ ಬರೆನಗ ಸರ್ತ ಬರೆತಿದ್ದಾರೆ ವರ್ಧ ಬರೆ ಅಯ್ಯೋ ದೇವರ ಮೇಲೆಗೆ ಅರ್ಥ ಪೂಜಿ ಮಾಲಿನಿಗೆ ಇರಗಿತ್ತು ಎನ್ನ ಲೆಕ್ಕ ನಿಡಗೊಂಜಿ ಪುದಾರ್ ಇಜ್ಜ ಉಂಡು ಎನ್ನ ಪುದಾರ್ ದಾದೆ ಎನ್ನ ಪುದಾರ್ ಎಂಚಿನಿ ಎನ್ನ ಪುದಾರ್ ಮುತ್ತಾಯಿ ಪೊತ್ತಾಯಿ ಪೊತ್ತಾಯಿ ನೇರೇನಿ ಎನ್ನ ಅಮ್ಮೇರೇನ ಶಿವಯ್ಯನಕ್ಕೆ ಮುತ್ತಾಯಿ ಮುತ್ತಯ್ಯನಾ ಬಾರಿ ಪುರ್ಲದ ಪುದಾರಿ ಇರೆನ್ ತೂನಗ ಎಂಕ್ ಬೋಡು ಬೋಡು ಉಂದಾಪುಂಡಿ ಕುಂಟು ಕುಂಟುಂಡು ಇರೆ ಜ್ಞಾನ ಪಾಡ್ನು ಅತ್ತಿ ಪಾಡ್ಲತ್ತಿ ಅತ್ತಿ ಇದು ಪುಣ್ಣು ಸರಿಂಡತಿ ತುನೆ ಹಂಚ್ತಾರ ಗೊತ್ತಾಪುಜಿ ಮತ್ತೆ ಅರ್ಬು ಇಪ್ಪು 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 ಅಂದಿ ಈರೆಂಕ್ ಎಂಚ ತೋಜುವಾರಿ ಗೊತ್ತುಂಡೆ ಈರ ಹನುಮಂತ ಲೆಕ್ಕ ತೋಜುವಾರಿ ಇಪ್ಪಡಿಯ ನಿಕ್ಕದ ರಸೀದಿ ಮಲ್ಪರಜ್ಜ ರಸೀದಿ ಮಲ್ಪರಜ್ಜಿ ನೆಕಡೆ ಲೆಕ್ಕ ಬಡಿಯ ಕೋಡವದ ಉಡು ಕಾತು ಕುಳ್ಳಿಯರ ಬಂತೇನ್ ಮಣ್ಣಗ ಹನುಮಂತೆ ನೆಪ್ಪುನ ಅಲ್ಪ ಕೋಡವದ ಉಡು ಬುಕ ಏರುಪುನು ಅಂಚತ್ತ ಮಲ್ಲ ಪಾತೆರಡು ಪನ್ಪೆರ ಮಲ್ಲ ಪಾತೆರಡು ಮನ್ಮತೆತಿ ಮನ್ಮತೆ ಸರಿ ಮನ್ಪೆರ ಅಪ್ಪಜ ಪನ್ನಗ ಮನ್ನಗ ಅನ್ಪರೆ ಕೊಂಟು ಕುಂಟಿ ಅಂಕ ಇಯೇ ಬಾಡೋಡು ಇತ್ತೆ ಒಂದು ಸರಿ ಮನ್ಪೆರದಾನೆ ಮದುಮೆ ಅವು ಒಂದು ಸಾವು ಪುರ ಉಂಡು ಅಂತ ಬುಕ್ಕ ಸಾವು ಹೆಚ್ಚಿನಿಕಿ ಮದಿಮೆ ಇಲ್ಲಿ ಅನ್ನ ಏನು ಕುಂಟು ಎಣ್ಣನೆ ಪಂತ ಜನಿಕ್ಲೆ ಒಂಜಿ ನಿಕ್ಲು ಮತ್ತೆ ಆತಿ ಇರಲಿಲ್ಲ ಒಂಜಿ ಆಪುಲೆಕ ತೂಲೆ ಓ ಮನ್ಮತ ಈರೆ ನಾನು ಮದಿಮೆ ಅಪ್ಪರ ಮುತ್ತಯ್ಯ ಅಂಚೆ ಊರುಂಡ ಇಜ್ಜ ಎಂಜಿನ ಒಟ್ಟಾರಿ ಎಸಿ ಅಲ್ಪನ ಎಸಿಗಾವ ಅಂಚೆ ಮಾತ ಮುಟ್ಟೇರ ಇಜ್ಜಿ ಇಜ್ಜ ಎಂಚ ಮುಟ್ಟೋಡು ಆ ಮದಿಮೆ ಅವ್ರದ್ದು ಪೂರ ಪೊಂಜೋಕ್ಲ ಮೇ ಮುಟ್ಟೇರ ಬಲ್ಲಿಗೆ ಇತ್ತೇರು ತುಯೇರೆ ಬತ್ತಿನತೆ ನಾನು ಇತ್ತೆ ಕೇಂಡಿಲಿ ಮಾತ್ರ ಅತೆ ಯಾನ್ಲ ಇರೇನು ಮದಿಮೆ ಆಪೆ ಮತ್ತೆ ಮದಿಮೆ ಆಕ ಮದಿಮೆ ಆ ಊರ್ನೊಂಡ ಇಕ್ಕು ದುಂಬು ಕೆಲವು ಕ್ರಮ ಮಾತ ಉಂಡು ದಾದಿ ಎನ್ನ ಅಮ್ಮೇರ್ ಬಂತೇರು ಎಂಕಾವು ಎನ್ನ ಜಾತ ಕೊಡು ದೋಸೆ ಉಂಟುಗೆ ದೋಸೆನೆ ದೋಸೆ ಅವೇರ್ ಕಾಯ್ತಿದ್ದೀನಿ ಕಾಯ್ತಿದ್ದೀನಿ ದೋಸೆ ನಿಂಗುಣ ದೋಸೆ ಬಕ್ಕ ದೋಸೆ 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 ಉಂಡು ದಾದಿ ಐಕಿತ್ತೆ ಮದಿಮೆ ಆನಾಗ ಸುರೂಕೆನ ಮತ್ತೆ ಸೀದಾ ಮದಿಮೆ ಆಂಡ ಅವಕ್ಕ ಒಂಜ ಕಂಡನಿ ಸೈಪುನಿಗೆ ಒಂಜ ಬುಡೆದ್ದಿ ಸೈಪು ಅಂಚಾರ ಬಲ್ಲಿ ಎಂಕ್ಲು ಒಟ್ಟಿಗೆ ಪುಡು ಒಟ್ಟಿಗೆ ಪೋಡು ಐಕ್ ಬೋಡದೆ ಸುರು ಕೊಂಜಿ ಕಿರಿಯ ಮಲ್ಪೆರೆ ಮಂತೇರಿ ಕಿರಿಯನ ದಾದಿ ಕಿರಿ ನಮ್ಮ ಮದಿಮೆ ಇತ್ತೆ ಬೋಡ್ಚಿ ನಮ್ಮ ಬರ್ಪುನ ಅಂಗಾರ ಧಾನ್ಯ ಬುಕ್ಕದ ಶುಕ್ರವಾರ ಧಾನ್ಯ ನಟ ನಟ ಮಧ್ಯಾಹ್ನಗ ಕುಕ್ಕದ ಮರತ ಮುದಿಯಲ್ರಿ ನಮ್ಮ ಮದ್ಮೆ ಆಕ ಇಜ್ಜಿ ಅವ್ ದೇವಸ್ಥಾನ ಮದ್ಮೆ ಆವಡಿ ದೇವಸ್ಥಾನ ಆಕ ಆಂಡ ಐಕ್ ದುಂಬುತ್ತೆ ಮದಿಮೆಡ್ದು ದುಂಬು ನಮ್ಮ ಇತ್ತೆ ಕೆಲವು ಮದಿಮೆ ಆಯ್ಬು ಕಾಪುನ ಕೆಲವು ಕ್ರಮಕ್ಕಳು ಮತ್ತೆ ಸುರುಟಾವುಡು ಅವು ದಾಯ ಗಂಚ ದೋಸೋಗು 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 ದೋಸೋಡ್ ಲಂಚ ಮಾತುಂಡ ಅವು ಮತ್ತೆ ಇಪ್ಪಡೆ ಇತ್ತ ನಮ್ಮ ಮದಿಮೆ ಆಯ್ಬಕ್ಕ ಸುರುಕು ದಾದ ಮಲ್ಪೆರುಂಡಿ ಆತ ಯಾಲ್ನ ಮದಿಮೆದ ಅರ್ಬು ಗುಟ್ನತ್ತೆ ಮದಿಮೆ ಆಯ್ಬು ಕೆಂಚಿನ ನಿಂಗೆ ಗೊತ್ತುಂಡ ಉಂಟು ಬರ್ತೆ ಬೇಗ ಬನ್ನಿ ಮದಿಮೆ ಸುರುಕು ನಮ್ಮ ಇಂಜಿನಿಯರ್ ಮುಖ್ಯನೊಂದುಲ್ಲ ಈರು ಮದಿಮೆ ಐನ ಸುರುತ ಆಯ್ತಾ ಅಂತಿದ್ದಾರೆ ಸುರು ಮದುಮೆ ಮದ್ಮಲ ದಿಪ್ಪನ ಬರ್ಪುಂಡು ಐದು ಕಾಕಳಿನ ರಂಗಸ್ಥಳ ಬಿಡ್ತಂದು ರಂಗಸ್ಥಳ ಮತ್ತೆ ಇಪ್ಪಾಡು ಮದಿಮೆ ಆಯ್ ಬುಕ್ಕ ಕೇನಿ ಮದಿಮೆ ಆಯ್ ಬುಕ್ಕ ಬರ್ನಿ ಬುಕ್ಕದ ಎಂಕ್ಲೆಗ್ ಸುರುತದಲ್ಲ ಬುಕ್ಕದ ಸೂಬಣ್ಣ ಬರ್ಚ ಸೂವ ಮಾತ ಬರ್ಚಿ ಸೂ ಬುಕ್ಕ ಆಡ್ಗ ಬುಕ್ಕ ಹಣದಲ್ಲಿ ಐದು ಬೊಕ್ಕ ಬಯ್ಯಾನ ಗುಂಡತ್ತ ಬಯ್ಯಾನ ಕೌಪಲ್ನಿ ಎಂಕುಂಡತ್ತ ಮದಿಮಾಯ ಮದಿಮಾಳುಂಡತ್ತ ಗಾಡಿ ಪುಂಡತ್ತ ಎಂಕ್ಲು ಬ್ರ ಪೋಣ ಗುಂಡತ್ತ ಎప్పుడు ఇల్లాడు పోదుండత్త పోదుండత్త వన సాధారణగుండత్త ఎంకులు పురుండత్త అవు పురాధానగుండత్త ఆధానగుండత్త గంటೆ ಒಂಜೇ ಮುಕ್ಕಲ ರಾತ್ರಿ ಆತು ಬಡ್ನಾಗ ಧನಿಕನ ಕರೆ ಬತ್ತನೆ ಧನಿಕುಲೆ ತೆರೆ ಬತ್ತನ ಕರೆ ಕರೆ ಜನ ಬತ್ತನೆ ಆಟದ ಜನ ಹೆಚ್ಚಿಗೆ ಈ ಆಟದಲ್ಲಿ ಬರೋಡಿಗೆ ಅಂತ ಚೆಂಡೆ ಧರ್ಮಗೂ ಪರಿತ್ತು ಮಾಡಿ ಏನು ಬೇರೆ ಪಣೊಂದು ಮೊಣ್ಣಗ ಬೇರೆ ಹೆಂಚಿನ ಸಾಧನೆ ಮಲ್ತೇರ ಅಂದ ತಾಲಜ್ಜಿ ಒಂಜೆ ಮುಕ್ಕಾಲ ಆತನೆ ಧನಿಕುಲೆಗೆ ತೆರೆ ಬತ್ತನ ಗೊತ್ತಂಡ ಗೊತ್ತಂಡ ಉಂಟು ಉಂಟಲ್ಪ
ಈ ನಾಟಕ ಹೋಯ್ರಿ ಬೋಲ್ ದೊಡ್ಡದಾಯ್ತು ಅಂತಾರ ಮದುವೆ ದಾನಿ ಸುರುಕು ಈರ್ಲ ಆಟೋ ಹೋಯ್ನ ಈರ್ದಾನೆ ಅಂತಾರೆ ಚಿಕ್ಕೆ ಅನ್ನ ಮೂಜಲ್ ಒಂಜೇ ಗಾಡಿ ಹೋಗ್ತು ನಿಕ್ಲು ಒಂದೇ ದಿನ ಮದುವೆ ಆತನ ಅಂಚತ್ತಿ ಆರ್ನ ಗಾಡಿ ಹೆಂಗ್ ಹೋಗೋಣ 2 ಜನ ಸೇರ ಓ ಅಂಚ ಈರ್ನ ಮದುವೆ ದಾನಿ ಅಕ್ಲೆ ಕಾರ್ಯಕ್ರಮ ಅಕ್ಕನ ಮದುವೆ ದಾನಿ ಈರೇ ಕಾರ್ಯಕ್ರಮ ಯಾಲ್ನ ಆಟೋಗೆ ಹೋಗ್ತಾನೆ ನೋಡ ಅಂಚೆ ಬಂಡು ಒತ್ತೊಂಜಲ್ಲ ಆತ ಅಂಜಿನ ಎಂಚ ಅಂಚ ಸೆನ್ಸಾರ್ ಮಾಲ್ಪೋಯ್ ನೋಡ ಒಟ್ಟಾರೆ ನಮ್ಮ ಮದುವೆ ಆಯ್ತು ಸಂಸಾರ ಮಾಡ್ತದ ಇಡಲ್ಲ ಗೊತ್ತಾಯ್ತಾ ನಮ್ಮ ಮದುವೆ ಅದು ಸುರುಟು ಅಮಸಾರ ಮಲ್ಪ ಈಯಿಂದ ಈ ಮದುವೆ ಅಲ್ಲ ಬಕ್ಕದೆ ಅಂತೋನೆ ಬಕ್ಕದೆ ಅಂತೋನಿ ಬೋಡ್ಚಣ್ಣ ಅಪ್ಪ ಕಂಡ ಯಾಂಡೆ ಕರ್ಮೋಗು ಮದುವೆ ಪುಣ್ಣ ಬುಕ್ಕದೆ ಊಲ ಪಂಡಳ ಬರ್ಪುಜಿ ಅಮಸರತೆ ಸಂಸಾರ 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 ಮಲ್ಪೇನ ಮಕ್ಕಳು ಮತ್ತೆ ಎಂಜಿನ ಮಲ್ತೇರ ಐನಿ ಅಲ್ಲ ಮಲ್ಪ ಅತ್ತಿ ಇತ್ತ ನಮ್ಮ ಮದುವೆ ಬೇಕಾ ಮೊದಲ ರಾತ್ರಿ ಉಂಡತ್ತಿ ನಂಗೆ ಮೊದಲ ರಾತ್ರಿ ಬೋಡ್ಚಿ ನಂಗೆ ಏಮೆ ರಾತ್ರಿ ಹೌದಾ ಕುಲ್ಲೆ ಮುಟ್ಟ ಪರಡೋ ಒಂದು ಕುಳ್ಳು ಅವು ಅಂಚತ್ತು ಮೊದಲ ರಾತ್ರಿ ಅತ್ತು ಸುರುತ ರಾತ್ರಿ ಪ್ರಥಮ ರಾತ್ರಿ ಮೊದಲ ರಾತ್ರಿ ಅವ್ ಮದುವೆ ಹಿಡಿದು ಬುಕ್ಕತ್ತ ಇನ್ನೇನು ಪನಿಯರ ಬರ್ತೇನೆ ಕಿರಿಯ ಉಂಡತ್ತ ಇತ್ತೆ ನಮ್ಮ ಮದುವೆ ಹಿಡಿದು ಬುಕ್ಕ ಮಲ್ಪಣಿನ ಮೊದಲ ರಾತ್ರಿ ಮಾತ ಇತ್ತೇನಿ ಸುರುಕೇನು ಹೌದಾ ಈಗ ಚಂಚ ಮಾತ ಆಪುಂಡ ಗೊತ್ತುನ ಮೊದಲ ರಾತ್ರಿ ಮಂಡ ಗೊತ್ತುನ ಆ ಪನ್ಪುನೆ ನಾನು ಕೇಂದಿತ್ತೆ ಅಂಚ ನಾಟಕ ಪೋದಿತ್ತೆ ಐಟ್ಲ ಮಾತ ತೋಜಾಯಿರು ನಾಟಕ ಸ್ವಲ್ಪ ಮೊದಲ ರಾತ್ರಿ ಆನೆಗ್ಲ ಪುಣ್ಣಗೆ ಮದ್ಮೆ ಆದಿತ್ತಿಂಡಿ ಈ ನಾಟಕದಕ್ಲು ಆಟದಕ್ಲು ಮತ್ತೆ ಇಂಚಿನ ಮಲ್ಪೇರು ಪನ್ಯರ ಮೊದಲ ರಾತ್ರಿ ನಾಟಕ ಕೊಡ್ತು ತೋಜಾದಿತ್ತೀರಿ ಓಡೆ ಮುಟ್ಟ ಓಡೆ ಮುಟ್ಟ ಪೂರ ಮತ್ತೆ ಪೇರು ಪತ್ತಂಬರ್ ಪುನ ಅವ್ ದ್ರಾಕ್ಷ ತಿನ್ಪುನ ದ್ರಾಕ್ಷ ದ್ರಾಕ್ಷಿ ತಿನ್ಪುನ ಜಾಸ್ತಿ ತಿನ್ಪುನ ದ್ರಾಕ್ಷಿ ತಿನ್ಪುನ ಅವ್ ಪೂರ ತೋಜಾಯಿರಿ ಒಂತೆ ಪೊರ್ತು ಪೂರ ತೋಜಾಯಿರಿ ಒಂತೆ ಪೊರ್ತಾನ ಪೂರ ಕತ್ತಲೇನೆ ಅಂಡಿ ಅಮಾಸೆ ಅದು ಪೋಡು ಅಕ್ಕನ ಕೋಣೆನ ಕತ್ತಲಾಂಡ್ ಬೊಕ್ಕ ದಾದಾತನೊಂದು ಗೊತ್ತೇ ಐಕ್ಯ ನಿರಡ ಕೇನ್ಗ ಬಂದು ಬರ್ತೀನಿ ಐಕ್ ಬುಕ್ಕ ದಾದಾತನ ಎಂಡೆಂಚಿ ನಿನ್ ಕೆಣ್ಣೆ ನಾಟಕದ ದನಿ ಕುಳ್ಬಹುದು ಆಡಕ್ಕೆ ಬಿಟ್ಟು ಪಾಡುಜೀರಾ ಅದು ಗೊತ್ತು ಮದ್ಮೆ ಆಂಡತಿ ನಿಕ್ಕ ಮಾತ ಓ ಮಂಡೆ ಚಲ ಬಡ್ಚಿ ಯಾನ್ ಬರ್ತದೇನಾ ಯಾನ್ ನಿನ್ನ ಮದ್ಮೆ ಪೇಣ ಮದ್ಮೆ ಅವ್ರ ದುಂಬು ಎಂಚಿನ ಮಾತ ಆಪುಂಡು ಐನ ಮಾತ ಇತ್ತೆ ನಮ್ಮನೆ ಒಟ್ಟು ಕುಲ ಇತ್ತೆ ಅವು ಬಡ್ಚಿ ಎಂಕ್ ಮದ್ಮೆ ಆಯ್ಬೇಕ ಕಂಡ ನೀರು ಬುಡೋದಿಯರಿಂದ ಪಂಡ್ಲೆ ಬೇಗ ಪಂಡ್ಲೆ ಕಂಡಾನಿ ಯಾನ್ ಮಾರ ಇದೆ ಮದುವೆ ಆಯ್ಬೇಕ ಯಾನ್ ಕಂಡಾನಿ ಬಿಡೇದಿ ಅವ್ ದಿನಾಲ ಈರೇನಾ ಇಂಚ ಮಲ್ಪುಗ ಒಂಜು ವಾರ ಈ ಕಂಡಾನಿ ಒಂಜು ವಾರ ಯಾನ್ ಅಂಚನ ಅಪ್ಪಗ ನಂಚನ ಮಲ್ಪುಗ ಒಂಜು ವಾರ ರಾತ್ರಿ ಬೇಲೆ ಒಂಜು ವಾರ ಪಗೆಲ್ ಬೇಲೆ ಬೋಪೇರ ತಾಕಲ್ಲ ಒಂಜು ವಾರ ಈ ಕಂಡಾನಿ ಒಂಜು ವಾರ ಯಾನ್ ಕಂಡ ಒಂಜು ವಾರ ಈರ್ ಪಂಡ್ಲಕ್ಕೆ ಯಾನ್ ಕೇನುವೆ ಒಂಜು ವಾರ ಯಾನ್ ಪಂಡ್ಲಕ್ಕೆ ಈರ್ ಕೇನೋಡು ಅವೇ ಅಪ್ಪಗ ಅಂಡ ನಾವು ಅಯ್ಯೋ ಸೀಸಿ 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 ಕಾತೊಂದುಳ್ಳೇರು ಕೆಲವು ಜನ ಯಾನು ಓಳು ತಿಕ್ಕು ಅಂದಿ ಅಲ್ಲಿ ಸುರುಟೆ ಪನ್ನಟ ಸಿಸಿ ಉಂಡಿಗೆ ಸಿಸಿ ಸಿಸಿ ಚೀಚಿ ಪಂಡಿನಿ ಈ ಎಸಿಗೆ ಮಲ್ತೊಂದು ಚೀಚಿ ಎಸಿಗೆ ಎಂಜಿನ ಮಾಡ್ಬನೆ ಚೀಚಿ ಅತ್ತೆ ಚೀಚಿ ಬಣ್ಣ ನಾನು ಸಿಸಿ ಬಣ್ಣಗ ಓಳು ಉಂಡು ಒಂದು ಬಲ ದಾಲಾಪಿ ಬಲ ಅಂದೆ ಈ ಕಾರಡಕುಳ್ಳಡೆ ಎಂಚಿನಾಡಿಯಾ ಕಾರ್ ರೋಲ್ ಬತ್ತದ ಕುಳ್ಳನು ಮಾರ ಇದೆಯೇ ಒಬ್ಬ ನನ್ನ ಕಾರ್ ಬಲ್ಲಿ ನನ್ನ ಮೊದಲ ರಾತ್ರಿ ಎಂಚ ಮೊದಲ ರಾತ್ರಿ ನಮ್ಮ ಕಾರ್ಡ್ ಮಲ್ಪುನ ಮತ್ತೆ ಕಾರ್ ನಂಚತ್ತ ಕಾರ್ ಸಾರಿತಿನ ಮದುವೆ ಆಪುಡ ಬಾಸೆಗೆಟ್ನಲ್ಲಿ ಅಪ್ಪಗಣ ಎಣ್ಣನ್ ದೆರ್ಪುಲತ್ತೆ ದೆರ್ಪೇರ್ದಲ್ಲದಿಲ್ಲ ಹಾಕೊಂಡ್ ಬಲ್ಲ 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 ಮತ್ತೆ ಮದುವೆ ಆಪುಡ ಶುರುಕೋ ನೀನು ಮಾತ ದೆಪ್ಪು ಅವೇನ್ ಮಾತ ದೆಪ್ಪುಡ ಚಳಿ ಚಳಿಯ ಪುಂಡು ಬಲ ಬಲಯ ಬುರ್ಚಿ ಅವು ಬುರ್ಚಿ ಚಳಿ ಚಳಿಯ ಪುಂಡು ಬಲ ಬಲಯ ತಿಳಿ ತಿಳಿ ಕಣ್ಣದ ಪಿಳಿ ಚಂಡಿ बलबाक्यारिड कुल गया बलबाक्यारिड कुल गया बल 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 चढ़ी चढ़िया पुंड बल बलय बिड़ी बिड़ी ಬಲೆ ಬಲಯ ಬಲಯ
ವಲಯ ವಲಯ ಬಲಬ ಕ್ಯಾರೆಡ್ ಕುಳ್ಳುಗಯ ಇತ್ತಿನ ಕುಂಟುನು ಮಾಪುಲಯ ಬಲ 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 ಚೂರು ಅಡ್ಡ ಮುರಿ ಪೊಣ್ಣು ಸರಿ ಉಂಡು ಬಲ ಸರಿ ಉಂಟ ಮೊದಲಾತ್ರಿ ಓಡತ తెలుపు వలయ కొరుయా కొరుయా బల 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 దొంగల ఆగ్వల దొంగల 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 అన్న అయ్యో అయ్యో పిలిచండి అతను దాన్ని పిలిచి మరలా పోవాలి చలి చలి ಚಳಿ ಹಬ್ಬನ ವರ್ಷದ ಸಂತಾನಕ್ಕೆ ಚಳಿ ಹಾಕೊಂಡಿದೆ. ಅಯ್ಯೋ ಅಣ್ಣ ಅಣ್ಣ ಇಲ್ಲದೆ ಬರ್ತಾನ ಎಂಚಿನ ಉಪದ್ರ ಅಯ್ಯೋ ಅಯ್ಯೋ ಅವೆನ್ನವು ಅವಳ ಎನ್ನವು ಅವಳೆನ್ನವು ಎನ್ನವು ಎನ್ನ ಹಂಗೆ ಅಣ್ಣ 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 ಈರೆ ನಮ್ಮೇರು ಹೊರ ಪಲ್ಲೆನ ಎನ್ನ ಕುಂಟು ವಿಚಾರನ ಜಾಗೃತೆ ಮರ್ಲೇರೆ ಅಯ್ಯೋ ಅಯ್ಯೋ ಅಣ್ಣ ಓ ದೇವರೇ ಇಂತ ಕುಜಲ್ದೆ ಪೇರ ಕುಳ್ಳಕ ತೊಂಜ ಕುಜಲ್ದೆ ಪೇರ ಉತ್ತರ ಇದು ಬಾಕ್ಯಾಟ್ ನಾಯ್ತೆ ಕುಳ್ಳುನಿ ಬಾಕ್ಯಾಟ್ ಏರ್ನ ದೂಪೆಣ್ಣೊಂದು ಕುಳ್ಳುನಿ ಅಂತ ಉಂಟಲಿ ಬೇರೆ ಎನ್ನ ಕುಂಟು ಪೂರ ಗಿದ್ದುತ್ತದೆ ರೀ ಮಂಡ್ಯ ಸಮಾಜ ಅಂದಲ್ಲ ಈರೇಗ ಭಾಷಂಡ ಇರೇಗ ದಾನೆ ಬರ್ತೀನಿ ನೀರು ಆ ಪೊಣ್ಣು ಒರ್ತಿಯಪ್ಪನಾಗ ಇಲ್ಲದೊಳಗೆ ಬರ್ರಿ ಬಂತೀನಿ ಅಣ್ಣ ಹೇರಂತೀನಿ ಅಣ್ಣ ಈರು ದೇವೇರಣ್ಣ ದೇವೇರಣ್ಣ ದೇವೇರ ಲಕ್ಕಮಿತ್ತೆ ನೋಪರ್ತಿ ನೋಪರ್ತಿ ಕೈ ಅಂಗಿದೊಲ್ಲ ಕೈ ಈರೆಲ್ಲ ದೇವೇರಣ್ಣ ದೇವೇರತ್ತೆ ಭೂತ ಏರಿ ಅಣ್ಣಿ ನಾನು ಇಲ್ಲದ ಉಳಾಯಿ ಪಕ್ಕನೆ ಬಂತಾನೆ ಒರ್ತಿ ಪೊಣ್ಣು ಅವಳ ಉಸರಿಜ್ಜನ್ನ ಪೊಣ್ಣಿಪ್ಪುನಾಗ ಆ ಪೊಣ್ಣನ್ನು ವೈಪಾರ ಬಿದ್ದಾರ್ದತ್ತ ಚಳಿ ಚಳಿ ಪಾಪ ಮಂಡ ಸಮಾಜನ್ನ ಪೊಣ್ಣೊಂದು ಗೊತ್ತಿತ್ತದು ಅಲ್ಲ ಮೆತ್ತ ಮೆತ್ತ ಕೈ ಮಾಡ್ಕೋತ ಬಲಬಾಕ್ಯಾರಡು ಕುಳ್ಳುಗೈ ಎಂಗಿನ ಬಂದ್ಬಿಡು ಬಲೆ ಬಾರಿಡು ಕುಳ್ಳುಗ ಬಾರಿ ಜತ್ತೆ ಬಾಕ್ಯಾರ್ದು ಕುಳ್ಳುಗ ಬಾಕ್ಯಾರಿದ ಏರ್ ಬರ್ರ ಬನ್ನೇರು ಅಣ್ಣ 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 ಏನ್ ಕೊಂಚ ಮಾನ ಮುಚ್ಚ ಮಾನ ಮಾನ ನಿನ್ನ ಇತ್ತನ್ನೆಲ್ಲ ತಂದು ಬೋದು ಪಂಚಾಯತಿಗೆ ಸ್ವಲ್ಪ ಉಂಟಾರನ್ನು ಧನಿಕುಲು ಎಂತ ಮಾತಾಡಿ ಏನು ಅಂತ ಸೌಖ್ಯ ಮಾರ ಇಲ್ಲದಲ್ಲ ಈ ಕಲ್ವೇರಿಯ ಚಳಿ ಚಳಿ ಕಲ್ವೆ ಮಾರ ಏನು ಬರ್ಪುಣ ಒಂಜಿ ಒಂಜಿ ಚೂರು ತಡ ಯಾರ ಕಲ್ವಿ ಏನಿತ್ತು ಪುಡಿ
ಚಳಿ ಚಳಿ ಈ ಜನ ಏರ್ ಬಂತಾರೆ ಮಾರ ಪಿರವ್ರದ್ದು ಚಳಿ ಚಳಿ ಅಪ್ಪಗ ಅಪ್ಪಗಪ್ಪ ನೋಡುದು ನೆತ್ತವಲ್ಲ ಬಚ್ಚೋಕ ಚಳಿ ಆಪು ನಾನು ಅಮ್ಮೇರೆ ಅಮ್ಮೇರೆ ಯಾನಿ ಯಾನ್ ಅಮ್ಮೇರೆ ಮುತ್ತಯ್ಯೆ ಮುಟ್ಟಯ್ಯೆ ಯಾನಿ ಶಿವಯ್ಯ ಎಂದು ಪುಣ್ಯಾತ್ಮ ಯಕ್ ಅಜ್ಜಿ ಚಾಪ್ ಬರಿ ಗೊತ್ತು ಏರಿಯಾವು ಅಣ್ಣ ಈರ್ ದೇವರಣ್ಣ ಏರು ಈರ್ ಆಯ್ನಿಟ್ಟು ಎನ್ನ ನಾನು ದೇವರತ್ತೆ ನರಮ್ಮನಿ ಅಣ್ಣ ಏರು ಎನ್ನ ಮಗೆ ನಿಕ್ಲಗ ಅಮ್ಮೆ ಮಗ ತೂದು ನಾಡ್ದು ಆಯಿಲ್ ಇತ್ತನ ಪೊನ್ನುಲೇನ ಹಾಲ್ ಮಲ್ಪುಣ ನೆಕ್ಕೆ ಬಿದ್ದಾರ್ದಣ್ಣ ಬರಿ ಕೂತು ಈ ಅವ್ವೇ ಏನೇನ ಕಂತದನ್ನು ಬಣ್ಣವಂತ ಕಂತದ ಒತ್ತು ಬೊಕ ಒಂದು ತತ್ತದ ವಿಷಯ ತತ್ತದಲ್ಲಿ ಏನೇನ ತತ್ತನ ಆ ಎನ್ನ ಮಗಂದ ಎನ್ನಲ್ಲಿ ಕೊಂಡು ಬೇರದಯ ಉಂದಾಯ್ತಂತೆ ಕುಂಟುಗಳು ಬೇರೆದಾಗ ಪೊಂಜೋಕುಲು ಒಂಜೊಂಜಿ ಪೊಣ್ಣು ಜೋಕುಲು ಇಪ್ಪು ಅಂಚಿತ್ನ ಇಲ್ಲಲ್ಲ ಎಂಚಿನ ಬೇಲೆ ನಿಕಲೆ ಬೇರೆದಾಕುಲು ನನ್ನ ನಿಕಲು ಸಂತರಿತೀರಿ ಆ ಪೊಣ್ಣು ಸರಿ ಈ ಸರಿ ಇಲ್ಲನ ಈ ಸರಿ ಇಲ್ಲ ನಮ್ಮ ಮರಲ ನಾನು ಸರಿ ಇಲ್ಲ ಅಮ್ಮೆ ನಾನು ಸರಿ ಇಲ್ಲ ಈ ಸರಿ ಇಲ್ಲನೆ ಈ ಪೊಣ್ಣು ಸರಿ ಇಜ್ಜಿನ ನೆಂಜಿದು ಆ ಪೊಣ್ಣನ ಮಾನದ ಪರ ಬಿದ್ದಾರ್ದ ತಮ್ಮ ಮೋನೆ ನೆಂಚಿ ಸಾವುನ್ ತೂಪುಣ ಮಾರೆ ನಮ್ಮದು ಒಟ್ಟಿಗೆ ಬೆನು ಒಟ್ಟಿಗೆ ಬೆನೊಂದಿತ್ತಂದು ಅವು ಪೆಟ್ಟು ಕಮ್ಮಿ ಪೊಣ್ಣಿಗೆ ಸುತ್ತುವತ್ತು ಜೈಕಿ ಅವೇ ಪೊಣ್ಣೆ ನಾನು ಎತ್ತೀನಿ ನಾನು ಎಣ್ಣಾತೆಗೆ ಪೋಂದಿತ್ತೆ ಅವು ಪೊಣ್ಣೆ ಬಾಕಿ ಯಾರು ಕುಳ್ಳಗಾನೆ ಯಾನ್ ಅಂಚಪ್ಪಿದ್ದಾನೆ ಬೇರೆ ಪಿದಾಯಿ ಉಳ್ಳಾಲೆ ಅರೆ ಉಳ್ಳಾಯಿ ಉಳ್ಳ ಚಳಿ ಅಪ್ಪನ ಕಂಟ ಅವು ಎನ್ನ ಮಗಲ್ ಮಾಲಿನಿಂದ ಪುದರ್ ಅಲೆಗೊಂಚೂರು ಲೋಕದ ಜ್ಞಾನ ಒಂಚೂರು ಕಮ್ಮಿಯಿಂದ ನನ್ನೆಲ್ಲ ಹೆಚ್ಚ ಬನೋಡ ಅಲೆಗೆ ಮೋಕೆ ಹೆಚ್ಚಾತನು ಬುದ್ಧಿ ಬುಲೆದನ ಒಂಚೂರು ಕಮ್ಮಿ ಮರ್ಲೇದಿ ಹಾಲು ಮರ್ಲೇದಿ ಈ ಬಾರಿ ಸರಿ ಇಲ್ಲ ನಮ್ಮ ಮಗ ಮರ್ಲೇದಿ ಅಂಡತ್ತ ಆಮೇಲೆ ಒಂಚೂರು ಅಂಚಂಚನೆ ಇಂಚಿ ಬಲ ಈ ನಿನ್ನ ಮಗ ತುಮಾರೆ ಓ ಬಲ ಇದೆ ಈರ್ನ ಇಲ್ಲ ಈರು ಪಣ್ಣವೇ ನ್ಯಾಯ ಅಂಡ್ ಯಾನು ಪಂಪಿನ ಒಂಚೂರು ಬರಿ ಕೂತು ಹಂಗಿ ಬಿಡ ಬಂತ ಪಣ್ಣ ಬೇಕ ಪಣ್ಣ ಬೇಕ ಎಂಕಲ್ ತಾನೆ ಪುರ್ಸೊತ್ತಿದ್ದ ಎನ್ನ ಮಗೆ ಮಾಡ್ತಾನೆ ಸರ್ವತಾ ತಪ್ಪು ಯಾನಕ್ಕೆ ಕ್ಷಮೆಗೆ ದಯಂದಂಡೆ ಯಾನೊಂದು ಜನಲೆ ಕೊನೆ ಬೇರೋದ ಆಪೆ ನಾ ಒಂಜಿ ಮುಂಜಿ ಮುಕ್ಕಾಲು ಮಲ್ಪ ತೆರೆದು ಬಿಡ್ತು ನಾನು ಅಂಡ ಇಂಚ ಆಪೆಂದು ಗೊತ್ತುಜ್ಜಿ ಆಂಜೋಕಳೆ ಆಟ ಪೊಂಜೋಕಳೆ ಆಟನ್ನ ಪ್ರಾಯವಣ್ಣಾಗ ಮದುವೆ ಮಲ್ತು ಕೊರೋಡು ಇಜ್ಜಿನ ಇಂಚಿನೇ ಆಪುಣೆ ಅಗಾರ್ಲ ಆಯ್ಪೆರ ಓಪುಣೆ ಬೋ ಮರಲ ಇದಲ್ಲ ನಿಕ್ಕಾ ಪೊಣ್ಣ ಶಿವಯ್ಯ ಓ ನಿನ್ನಡ ಪಾತೇರು ಅಂದೇನಟ ಓ ಎಡ್ಡೆಡ್ ಪನ್ಪೆ ಇಂಚ ನಿಕಲು ಪೋಯಿನಲ್ಪ ಇಲ್ಲಲು ನಿಕಲೇನ ದಾಯೆ ಉಲೈ ಪೊಗ್ಗರ ಬುಡ್ಪೇರು ಪಣ ನಿಕಲು ಬೇರದಕ್ಕಲು ಎಡ್ಡೆ ಸ್ವಭಾವದಕ್ಕಲು ಪಂಡದು ನಿಕಲೇನ ಉಲೈ ಪೊಗ್ಗರ ಬುಡ್ಪೇರು ಉಲೈ ಪೊಗ್ಗಿನಲ್ಪ ನಿಕಲು ಇಂಚ ಪೊನ್ನನ ಮೇಯ್ತ ಮಿತ್ತ ಕೈವಾಡ್ರ ಪೋಯರ ನಾನ್ನ ಮಾರ ಈ ಬೇರದ ಬರ್ಪನೆಡ್ದು ದುಮ್ಮು ಪನ್ಪಗೆ ಯಾನು ಸಂಜೀವ ಸೆಟ್ನಾಲ್ತು ಕುಂಟುಕೊಣತ್ತು ನಂದು ಒಂದು ಸಂಜೀವ ಸೆಟ್ನಾಲ್ತು ಬಲ್ತನ ಜನಕ್ಕುಲು ಇಂಚ ಅಂದು ಏರ್ಲ ತಪ್ಪು ತೆರಿಯಾರ ಮಾರೆ ನಿಕ್ಲೆರ್ದ ಅವ್ರ ಅಕ್ಕಲ್ನ ಪುದರ್ನ ದಾಯ ಮಾರೆ ಹಾಲ್ ಮಾಲ್ಪುವರು ನಿಕ್ಕಲು ಸೈಲೆ ಇರ್ಗುತ್ತೈ ನೋಡ್ ಸನ್ ಈರೇ ಗೊತ್ತುಂಡ ಎನ್ನ ಒಂಜಿ ದಿನ ಅನ್ಲ ಎಂಕ್ ಈತು ತುತ್ತೈತ ಮಾರ್ನಲ್ಪ ಎಂಕೆ 10-20 ಅಂತ ಏನ್ ಏರೆಗಾಣಲ್ಲ ಬುಡ್ ಚಂದ ಅವು ಎಂಕ್ ಗೊತ್ತಿದ್ದ ಈತ ಈತ ವರ್ಷದಿಂಚಿ ಈ ಬರ್ಪ ಈತ ವರ್ಷದಿಂಚಿ ಈ ಊರುಡು ಬೇರೆ ಮಲ್ತೊಂದುಲ್ಲ ನಿಕ್ ಒಂಜಿ ದಿನ ಅಪವಾದ ಬತ್ತು ದಾಯ ಬತ್ ತಪ್ಪಾನ ತುಳಿ ಎಂಕ್ ಯಾ ನರಮನೆ ಅಂತ ಬಕೈನ್ಯ ಭೂತದ ಲೆಕ್ಕ ದೇವೇರ ಅಮ್ಮೇರು ಪಣ್ಣ ಲೆಕ್ಕನೆ ಏನಂಜಿ ಮಾಪ್ ಮಲ್ಪಲಿ ಸರಿ ಅಂದ ಹುಡುಗಿ ಪಾಪ ಜವಾನಿ ಎಂಕಲ ಬೇಜಾರ ದಾಯ ಬಣ್ಣ ಪ್ರಾಯದ ಗುಣ ಮಗ ಹೌದು ಅಲ್ಲ ಮಲ್ಪರ ಮಾತ ಪನ್ಪೇರು ಆನುಲು ಪೊನ್ನುಲು ಗುಪಾತ್ರ ಮಲ್ತೇರು ಆನುಲು ಪಾತೆರ್ನಾಗ ಪೊನ್ನುಲ್ಲ ಪಾತೆರ್ನತೆ ಆನುಲ್ಲ ಚಪ್ಪಾಲೆ ಅಪ್ಪಣ ಹಾಲು ದಾನ್ನ ಒಂಜು ಚೂರು ಬುದ್ಧಿ ಕಮ್ಮಿ ಪೊಣ್ಣು ಬುಕ್ಕ ಈರ್ಲೆಂಚಿನಿ ಕಮ್ಮಿ ಬುದ್ಧಿದ ಪೊಣ್ಣ ಪಿದಾಯೋಡಿ ತಿರ್ಗಿರ ನುಲ ಕೋಣದೊಲೈ ಕುಲ್ಲ ಎನ್ನ ಮಗಲೇನು ಇಲ್ಲದೊಲೈ ಕುಲ್ಲ ಅವೇಜಿನ ಪಿದಾಯಿ ಬಿಡ್ಪೆ ಈ ಬರ್ಪುನಾಯಕ ನಿಕ್ಕದಾನೆ ನಿಕ್ಕು ಸಹ ಹೆಜ್ಜೆ ಸಾರ್ವಜನಿಕರಿಗೆ ಗೊತ್ತು ಜತೆ ತಪ್ಪಾನೆ ಶಿವಯ್ಯ ಈ ವಿಷಯ ಇಟಿಗೆ ಬಿಟ್ಟುಡನ್ನ ಇಡೆಗೆ ಬಿಡು ದಯವಂಡೆ ಯಾನ್ ಈ ತೋರ್ಸೋಡು ಒಂಜಿ ನಿಷ್ಠೆಡ್ ನಿಗ್ಲು ಕೊರ್ನ ತೆಲಿಯ ಗಂಜ ನಿಗ್ಲು ಕೊರ್ನ ಒಂಜಿ ದಾದ ಪರಿಯಾರ ಒಂಜಿ ಚಕ್ಕನ್ ತಕ್ಕನ ನೀರು ಕೊರ್ನಲ್ಲ ಸಮಾಧಾನ ಪೋಂದಿತ್ತೆ
ಯಾನ್ ಅವೇ ಬನ್ನಿ ಯಾನ್ ನಿನ್ನ ಮಗನ ಬಿಡ್ತದೆ ಮಾಪ್ ಮಲ್ತದೆ ದಾಯಿ ಯಾನ್ ಪಿಸರಡಾಗ ಹಾಕದ ನತ್ತು ನನ್ನ ಇಂಚಿನ ತಪ್ಪು ಮಲ್ಪರ ಬಲ್ಲಿಂದ ಹಾಕದನ ಬೊಕ್ಕ ಯಾನ್ ಪಿಸರೇ ಮಲ್ಪುಣ ಅಂದನ್ನ ಅಂಡ ಈತ ಎನ್ನ ಮಗಲ ಆತ ಆ ನಮನೆದ ಒಂಜಿ ಮರ್ಲೆ ತಿಂದು ಅನ್ಪುಣ ಊರು ಗೊತ್ತಿತ್ತದ ಬೇತೆ ಇರಲ್ಲ ಜವನಿ ರಾತನ ಬಿಡ್ತುವೇರ ಆಯ್ ನೆಟ್ಟು ಪಾಪ ದಾನ್ನ ಒಂಜಿ ಚೂರು ಕಷ್ಟನ ಸುಖನ ಶಿಕ್ಷೆ ಅನುಭವಿಸದಿತ್ತೆ ನಿಕ ಮದಿಮೆ ಆವಡ್ದ ಇತ್ತಂಡ ಈ ಒಂಜಿ ಎಡ್ಡೆ ಬೇರದಯ ಅದು ನಿಕ್ಕಲ ಒಂಜಿ 4 ಆತ ಸಂಪಾದನೆ ಆಯ್ ಬೊಕ್ಕ ಬತ್ತಕ್ಕೇನು ಅಲ್ಲೇನೆ ಬೋಡು ನನ್ನ ಮದಿಮೆ ಮಲ್ತು ಕೊರ್ಕ ಅಂದ ಪೋಯಿನ ಇಲ್ಲ ಇಂಚ ಪುರ ಮಲ್ಪರ ಬಲ್ಯ ಅವ ಮಗ ಎಂಕ್ಲ ಒಂಜಿ ಮದಿಮೆ ಆಪುಜಿಂದ ಒಂಜಿ ಒಂಜಿ ಆನ ಆವಡುನು ನಾಡೊಂದುಲ್ಲೆ ಮೀ ಜವನಿ ತೊಂದರೆ ದಿಂಜ ಕಾಸಾಯ್ ಬುಕ್ಕ ಎಂಕಿ ಮರ್ಲಿದಿದಾಯ್ ಎಡ್ಡೆ ಎಂಚಿನ ನಾಡನ್ನು ಅಕಲಕಲ ತರಿಟ್ಟು ಬರೀದಿತ್ತು ನಾವು ಆವು ಎಂಕ್ ನೆಟ್ಟೊಂದು ಖುಷಿ ಅಂಡ್ ಬೇರೆ ಮಲ್ಪನೆ ಬೇರೆ ದೆಚ್ಚ ಬಾಕಿ ತಗೊಂಡು ವಿಶ್ವಾಸ ಬದುಕೊಡು ದಯಬಂಡ ಜನಕ್ಕುಲ ವಿಶ್ವಾಸ ಸ್ವರೂಪ ಸಂಪಾದನೆ ಮಾಡ್ತಾರ ನಮ್ಮ ಬೇರೆ ನಂಗೆ ಪನಾವ್ ಸಂಪಾದನೆ ಮಾಡ್ತಾರ ಅಪ್ಪನು ಒಂಜಿ ನರಮಣಿಯನ ಜೀವನು ಒಂಜಿ ದೇಶಗ್ ನಮ್ಮ ಹೋಲಿಕೆ ಮಲ್ತಂದ ಮಂತ್ರಿಯಿಂದ ಪನ್ಪಣೆ ಮಂಡ್ಯದ ಜಾಗೆ ಡಿಪ್ಪಿ ದಾಯಿ ಮಂಡ್ಯದ ಜಾಗೆ ಮಂಡ್ಯ ಅಂದ ಪನ್ಪಣವ ಆತು ಎಡ್ಡೆ ವಿಷಯ ಮತಿಬೋಡು ಅವೇ ಬ್ಯಾರದಾಯ ಎಂದ ಮಂಡ ಏರಿ ಬಂಜಿಗೆ ಬರ್ಪುಂಡು ಬ್ಯಾರದಾಯ ಈ ಮಂಡ್ಯ ಸರಿ ಮಂತ್ರಿ ಸರಿ ಇತ್ತಂದ ಅಂಡ ದೇಶ ಸರಿ ಇಪ್ಪುಂಡು ಅಂಚನೆ ಆ ದೇಶಗೂ ಬಂಜಿಲ ಆತೆ ಮುಖ್ಯ ಸೊಂಟ ನಿನ್ನ ಅಮ್ಮಿ ಎಲ್ಲ ಪೆದಂಪ ಆತೇರ್ ಬ್ಯಾಯ್ ಈ ಇಂಚನಂಡ ಸೊಂಟ ಪೊಲ್ತೊಲ್ಪ ನಿಕ್ಕ ದಾಯ ನಿಕ್ಕ ಬಾರಿ ಕುಂತು ಬೊಂಜಿ ಊರುಡು ನಿಕುಲು ಬ್ಯಾರದಾಕುಲು ಪಂಡ ಬಂಜಿ ಇತ್ತಲೆಕ ಬಂಜಿ ಸಮಾಜ ದಾದ ಮಲ್ಪರ ಅಪ್ಪಜಿ ಬಡ್ಚನ್ನಪುರ ತಿಂದಲ್ಲ ಏಸಿಗೆ ಆಪುಂಡು ಐಕ್ ಬೋಡಾದು ನಿಕಲ್ನ ಮಿತ್ತ ನಂಬಿಕೆಡು ಊರುದಾಕುಲು ಈ ನಮ್ಮನ ವ್ಯವಹಾರ ಮಲ್ಪನಗ ಅಕಲ್ನ ಆ ನಂಬಿಕೆನು ಹೊರ್ತೋನುಡು ಬೊಕ್ಕ ಬಾಬಾ ಒಂದು ಪ್ರಕರಣ ಇಡೆಗೊಂದು ಎಡ್ಡೆ ದೆಪ್ಪುಗ ಯಾನೆ ಮಾತಾ ಬೇರೆದಾಕಲಿಲ್ಲ ಅಂದೇನೆ ಬಂದ್ಪುಂಡು ಬೇರೆ ಇನಿ ಆಪುಂಡು ಎಲ್ಲೇ ಪೋಪುಂಡು ಲಾಭ ನಷ್ಟ ಜೀವನಡೊಂಜಿ ಕತ್ತಲೆ ಪಗೆಲಿತ್ತಲೆಕ ಅಂಚ ಅಂದ ವಿಶ್ವಾಸನ ಹಾಲು ನೋಡ್ತಿ ನಮ್ಮ ಮಿತಿ ಏರು ವಿಶ್ವಾಸ ದೀತರ ಅಗಲಿಗೆ ನಮ್ಮ ಪ್ರಾಮಾಣಿಕವಾದ ಸೇವೆನು ಕೊರ್ಕ ಆ ಮೂಲಕ ನಮ್ಮ ಪಣ ಒಂದೇ ತನಕ ಸರಿ ಆಂಡ ಒಂಜಿ ನಿನ್ನ ಮಗಕ್ ನನ್ನ ಒಂಜಿ ಎಡ್ಡೆ ಕುಂಟು ದೆತ್ತುಕೊರು ಮೇಲಿಗೆ ಆಪೆದ ಬೈಲ್ಡೆ ಮಗ ಎನ್ನೊಟ್ಟಿಗೂ ಸೀದೆ ಇಲ್ಲಡೆಗೆ ಬಲ ಈ ನನ್ನ ಮದಿಮೆ ಆಯ್ಬುಕ್ಕ ಬುಡದಿಲ್ಲ ಇಲ್ಲ ಒಟ್ಟೂಗೆ ಒಯ್ತಳ ಬೋಲಿ ಪ್ರೀತಿ ಪಡಿ ನನ್ನ ನೆಟ್ಟೆ ನಾನು ಆನೆ ಬರ್ಪೆ ನಾನು ಕಡಪು ಈ ಬತ್ತಿ ಜನ ತೊಂದರೆ ನಿನ್ನ ಮಗಳನ್ನ ಕಡಪು ಅಂದೆ ಈ ಆನಿಕೊರ್ನ ಬಲ್ದುಗುಂಟು ಉಂಡಾ ಉಂಟು ಉಂಡಾ ಇಪ್ಪಾಡು ಬೋಡಾಪು ಬಲ್ದುಗುಂಟು ಆರೆಗಂದಾನೆ ಮಾತೆರಗಳ ಬೋಡಾಪುಂಡು ಏನಡೆ ಇಪ್ಪುಂಡೆ ಚಲಿಸುವ ಜಲದಲ್ಲಿ ಮಧ್ಯನಿಗೆ ಗಿರಿಯ ಬೆನ್ನಳ್ಳಿ ಪೊತ್ತ ಕೂರ್ಮನಿಗೆ ಧರೆಯನ್ನು ಧರಿಸಿದ ವರಗವತಾರಿಗೆ ತರಳನ ಕಾಯ್ದ ನರಸಿಂಹಗೆ ಮಂಗಳಂ ಜಯ ಮಂಗಳಂ ಶುಭಮಂಗಳಂ ಜಯ ಮಂಗಳಂ ಭದ್ರಂ ಶುಭಂ ಮಂಗಳಂ ಯಕ್ಷತೆಲಿಕೆ